ಮಾತ ತುಳುವಪ್ಪೆ ಜನವಂದಲೆಗಳ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಎಡ್ಡೆಪುಲೇನು ಬಯಕೊಂದು ಇನ್ನಿತ ಈ ಒಂಜಿ ಲೇಸನು ಪ್ರಾರಂಭ ಮಲ್ತೊಂದುಲ್ಲ. ಇನ್ನಿತ ದಿನ ಕೋಡೆದ ದಿನ ಅಷ್ಟಮಿ ಆದಪು ಅತ್ತಂದಾಂಡ ಇನಿ ನಮ್ಮ ಆಚರಣೆ ಮಲ್ಪನಂಚಿನ ಮೊಸರು ಕುಡಿಕೆ ಕುಡ್ಲ ಮಾತ್ರ ತಂದೆ, ಕರಾವಳಿ ಮಾತ್ರ ತಂದೆ, ಇಡೀ ದೇಶದೊಡ್ಮೆ ನಮ್ಮ ಇನಿ ಶ್ರೀಕೃಷ್ಣನ ಪುಟ್ಟನ ಪರ್ಬದ ಗೌಜಿ ಗಮ್ಮತ್ತದಲ್ಲಿ ಇಸನು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ 10 ಮಂದಿ ಒತ್ತು ಸೇರೊಂದು ಅರ್ತಿ ಪಿರ್ತಿಡೊನ್ಮೆ ಮಲ್ತೊಂದುಲ್ಲ. ಇನಿತಾತ ದಿನ ಮಲ್ಪನಂಚಿನ ಈ ಲೇಸುಲೆಡ್ ಪ್ರತಿ ಒಂಜಿ ಕಜ್ಜ ಕಾರ್ಯನ ಮಲ್ಪನಾಗ ಅತಂದ ಪ್ರತಿ ಒಂಜಿ ಪರ್ಬಲೆನ ಆಚರಣೆ ಮಲ್ಪನಾಗಲ ಅವೆತ ಪಿರಾವುಡು ತುಳುವೆರೆನ ಒಂಜಿ ಆಶಯ ಅತಂದಾಂಡ ತುಳುವೆರೆನ ನಂಬೊಲಿಗೆ ದಾದೊಂಡು ಪನ್ಪನೇನು ನಮ್ಮ ಅತಂದಾಂಡ ವೈಜ್ಞಾನಿಕ ಕಾರಣಲು ದಾದೊಂಡು ಪನ್ಪನೆ ನಮ್ಮ ತೆರಿಯೊಂದು ಪೋಪ. ತುಳುವೆರೆನ ಸುರೂತ ಪರ್ಬಾದುಪ್ಪುನಂಚಿನ ತುಡರ ಪರ್ಬರ್ದ ಪತ್ತದು ಚೌತಿ ಆದುಪ್ಪು ಅತಂದಾಂಡ ಮಾರ್ನೆಮೆ ಆದುಪ್ಪು ಅತಂದಾಂಡ ಇಲ್ಲಲ್ ಮನ್ಪುನಂಚಿನ ದಿನನಿತ್ಯದ ಬೇಲೆಡಲ ಪಿರಾಕದ ತುಳುವೆ ಪ್ರತಿ ಒಂಜಿ ಹಿನ್ನೆಲೆಯನ್ನು ನಾಡೊಂದು ಬರ್ಪೆ. ಇಲ್ಲದ ಉಲಯದ ಕಜವ್ನ ರಾತ್ರಿದ ಪೊರ್ತು ದಾಯಗ ದೆಪ್ಪೆರೆ ಬಲ್ಲಿ ಪಂಪನೆ ಇಕ್ಲ ವೈಜ್ಞಾನಿಕ ಕಾರಣನ ಕಂಡು ಪತ್ತನೆ ಅತಂದಾಂಡ ಕುಜಲ್ ಕತ್ತೆರ್ದು ಇಲ್ಲದ ಉಲಯ ಪೋಯರ ಬಲ್ಲಿ ದಾಯಗ ಪನ್ಪನೆ ಇಕ್ಲ ವೈಜ್ಞಾನಿಕ ಕಾರಣನ ಕಂಡು ಪತ್ತನಂಚಿನ ತುಳುವೆ ಪ್ರತಿ ಒಂಜಿ ಪರ್ಬ ಆಚರಣೆ ಒಂಜಿ ಹಿನ್ನೆಲೆ ಉಂಡು ಪನ್ಪನಂಚಿನ ನಂಬಿನಂಚಿನ ನಂಬೋಲಿಗೆದ ಮಣ್ಣು ಒಂದು ನಮ್ಮ ತುಳುವನಾಡು. ಅಂಚಾದು ತುಳುವೆರೆನ ಆಚರಣೆದ ಪ್ರಕಾರ ಅಟ್ಟೆಮಿ ಪನ್ಪನೆ ಈತ ಬಗೆ ಟುಪ್ಪನಂಚಿನ ಹಿನ್ನೆಲೆದಾದ ಅವು ಮೂಲತಃ ತುಳುವೆರೆನ ಆರಾಧನೆ ಆದಿತ್ತಂದ ಅತಂದಾಂಡ ಅವನ ಇತ್ತೆದ ಕಾಲದ ಜನಮಂದೆಲು ಕಾಲದ ಪೆಟ್ಟಿಗೆ ತಿಕ್ಕದು ಎಂಚ ಅವೆನ ಆಚರಣೆ ಮಂತೊಂದುಲ್ಲೇರು ಪನ್ಪನೇನು ತೆರಿಯೊನ್ನಂಚಿನ ಚಾವಡಿದ ಗಳಿಗೆ ಒಂದು ನಮ್ಮೊಟ್ಟಿಗೂ ಇನ್ನಿತ ದಿನ ಬಿನ್ನರಾದುಪ್ಪನಂಚಿನಾರು ತುಳು ವಿದ್ವಾಂಸರು ಅಂಚನೆ ತುಳು ಭಾಷೆದ ಪೊರಂಬಾಟಡು ಕರೆನ ಎತೋ ವರ್ಷಡು ಬಿರುಸಾಯ ಆದುಪ್ಪನಂಚಿನ ಪುಣ್ಯಾತ್ಮೆರ್ಲ ಶ್ರೀಯುತ ದಯಾನಂದ ಕತ್ತಲ್ಸ ನಮ್ಮೊಟ್ಟಿಗೂ ಇನ್ನಿತ ಲೇಸಡು ಪಾಲ್ಪಡೆಯೊಂದುಲ್ಲೇರು ಅರಣಿ ಇನ್ನಿತ ಲೇಸುಗು ಮೊಕೆಡಿದು ಕೊನೆಗೆ. ನಮಸ್ಕಾರ. ದೈನಂದಿನ ಇನಿ ಕೊಡದ ದಿನ ಶ್ರೀಕೃಷ್ಣನ ಪುಟ್ಟಿನ ದಿನದ ಪತ್ತದ ಇನ್ನಿತ ದಿನ ನಮ್ಮ ಮೊಸರು ಕುಡಿಕೆ ಆಚರಣೆ ಮಂತೊಂದಿಲ್ಲ. ಸುರುಕಾದು ತೂಪನಾಂಡ ತುಳುವೆರೆನ ಅಟ್ಟೆಮಿದ ಬಗೆಟ್ ಪನ್ಪುಂದಾಂಡ ಅಷ್ಟೆಮಿ ನಮ್ಮ ಅಟ್ಟೆಮಿಂದು ಪನ್ಪ ತುಳು ಭಾಷೆದ ಅಂಚಾದ ಅವಿತ ಬಗೆಟ್ ಸುರುಕಾದು ತುಳುವೆರೆನ ಬಗೆಟ್ ಪನ್ಪುಂದಾಂಡ. ನಮಕ್ ಅಷ್ಟೆಮಿನ ಅಟ್ಟೆಮಿ ಪನ್ಪ ನಾವು ಜನಕುಲ್ನ ತುಳುವೆರು ಅಕಲ್ನ ಉಚ್ಚಾರ ಮಲ್ಪನೆತ್ತ ಪ್ರಯೋಗ ಮಲ್ಪನ ರೀತಿ ಹೊರತದೆ. ಅಷ್ಟಮಿ ಅಷ್ಟಮಿ ಅವಿನ ದಾಯಕಿಂಡ ಶಬ್ದನೇ ಸಂಸ್ಕೃತ ಶಬ್ದ. ನಮ್ಮ ಪನ್ಪ ಅಷ್ಟಮಿ, ನವಮಿ, ದಶಮಿ, ಏಕಾದಶಿ, ದ್ವಾದಶಿ ಇಂಚ ಪನ್ಪನ ರೀತಿ. ಇತ್ತೆಲ್ಲ ಪನ್ಪನ ದ್ವಾದಶಿ ಇತ್ತೆ ಒಂಜೇ ದಿನಟು ಬರ್ಪುಂಡು. ನವಮಿ, ದಶಮಿ, ಏಕಾದಶಿ ಇದೆ ಐತ ಮನದನಿ ದ್ವಾದಶಿ ಬರ್ಪುಂಡು. ಪಂಡ ವೃತ ಬುಡ್ದು ನಮ್ಮ ದ್ವಾದಶಿದ ಐತ ಪಾರ ಒಂದು ಮಲ್ಪುನ ಅಂತ ಲೆಕ್ಕೋ. ಅಂಚ ಹಿಡ್ದವರ ಈ ಅಷ್ಟಮಿ ಪಣಪುನ ನಮ್ಮ ತುಳುವೆರೆಗೆ ಮೂಲತವಾದ ನಮ್ಮ ತುಳುವನಾಡು ಟಿಚ್ಚಿಂದಾಂಡ್ಲ ತುಳುವೆರೆ ಬಾರಿ ಸಂಭ್ರಮೋಡು ಆಚರಣೆ ಮಲ್ಪುನ ಅಂಚಿತ್ತು ನಂಜಿ ಪರ್ಬ ಆದಿತ್ತೆ ಮೂಡ್ದು ಬರನುಂಡು. ಇತ್ತೆ ಅಷ್ಟಮಿ ಓಡೆ ಮುಟ್ಟೋ ಬುಳೆವಂತು ಪೋತುನಂದು ಕೇನ್ನಾಗ ದುಂಬು ಓಲಾ ನಮ್ಮ ದೇಶೋಡ ಒಂದಿತ್ತೆ ನಾವು ಇತ್ತೆ ರಾಜ್ಯಗೆ ಬರ್ತದೆ, ಐದಕ್ಕೆ ಒಂಜಿ ಪೇಂಟೆಗೆ ಬರ್ತದೆ. ಇತ್ತೆ ಹಳ್ಳಿ ಹಳ್ಳಿಡು ಗಲ್ಲಿ ಗಲ್ಲಿಡು ಆಚರಣೆ ಆಪುನ ವೈಭವದ ಕಾರ್ಯಕ್ರಮ ತೂಪ. ಆಂಡ ನಮ್ಮ ಪಿರಾಕೃದಿಂಚ ನಮ್ಮ ತುಳುವೇರಿ ಅಪ್ಪ ಬೆನ್ನಿ ಬದುಕಿಗೆ ತನು ಕೊಡ್ತೀರ ಪಿರಾಕೃದಿಂಚ ನಮ್ಮ ದೈವಲ್ಯಡ ಅಷ್ಟಮಿ ಆಚರಣೆ ಮಲ್ಪುನಂಚಿತ್ತನ ಕ್ರಮ ಆಯ್ತ ಕ್ರಮನೇ ಬೇತೆ. ಆ ಕ್ರಮಟು ನಮ್ಮ ತುಳುನಾಡು ಅಷ್ಟಮಿದ ಆಚರಣೆ ಉಂಟು. ಮತ್ತೆ ನಮ್ಮ ತುಳುವೆರಿನ ಆಚರಣೆದ ಬಗ್ಗೆ ತೂಪನಾಡ ಪ್ರತಿ ಒಂಜಿ ಆಚರಣೆಗಳ ಅವಿತನ ಹಿನ್ನೆಲೆ ಅತನಾಂಡ ವೈಜ್ಞಾನಿಕ ಕಾರಣ ನಮ್ಮ ತೂವೊಂದು ಬತ್ತಿನಕ್ಲೆ. ಅಷ್ಟಮಿ ನಮ್ಮ ತುಳುನಾಡು ಅತನಾಂಡ ಬೇತೆ ಬಾಗಡು ತೂಪುನಾಂಡ ಈ ಋತುವಿನ ಮಟ್ಟಿಗೆ ಬೇತೆ ಬಾಗಡು ಬೇತೆ ರೀತಿಯ ಆಚರಣೆ ಮಲ್ಪೇರು. ನಮ್ಮ ತುಳುವ ನಾಡಿಗೆ ಇಂಚ ವಿಭಿನ್ನತೆ ಉಂಡು ಪನ್ಪಿನಿ ಈ ರೀತಿ. ಇತ್ತೆ ನಮ್ಮ ತುಳುವ ನಾಡು ತುಲೆ ಅಷ್ಟಮಿದ ಆಚರಣೆ ದುಂಬಿ ಇಂಚ ಕೆಂಡ ಮೂಲು ಕೃಷ್ಣವೇಷ ಪಾಡ್ನವಾದಿಪ್ಪು ನಾನೊಂಜಿ ಬೊಕ್ಕೊಂಜಿ ದುಂಬು ಓಲಜ್ಜನ್ ದುಂಬು ಇಂಚ ಕೆಂಡ ತುಳುವೆರ್ನ ಆಚರಣೆ ಇಂಚಂದ ಕೆಂಡ ಮಾತ್ರ ಪನ್ಪುನೆ. ತುಳುವೆರ್ನ ಆಚರಣೆ ಇಂಚ ಕೆಂಡ ಅಕ್ಲಿಗೆ ಸರ್ವಸ್ವಲ ದೈವನೇ ದೈವಡನೆ ದೇವರೇನು ತೂಪನೆ. ಅವು ಚೌತಿ ಆದಿಪ್ಪು, ಪರ್ಬ ಆದಿಪ್ಪು, ಅಷ್ಟಮಿ ಆದಿಪ್ಪು ಮಾತಲ ದೈವಡನೆ ತೂಪನೆ. ಅಷ್ಟಮಿ ದಾನಿ ಎಂಚ ಅಷ್ಟಮಿ ದಾನಿ ಎಂಚ ಕೆಂಡ ಪೇರಡ್ಡಿ ಅಂತ ದೇವೇರು ಬುಟ್ಟುವರೆಗೆ ನಡುರಾತ್ರಿ ನಡುರಾತ್ರಿ ದೇವೇರು ಬುಟ್ಟುವರೆಗೆ ಆ ದೇವೇರು ನಮ್ಮ ಕಾತುకుಳ್ಳೋಡು ಪುಟ್ಟುನ ಬಡ್ತುಡು ಆ ಪುಟ್ಟುನ ಬಡ್ತು ನಮ್ಮದ ಅಲ್ಪ ಪೇರಡ್ಡಿ ಮಲ್ಪೋಡು. ಈ ಪೇರಡ್ಡಿ ಮಲ್ತದು ನಮ ತಿನೊಡ್ಡ ದುಂಬು ದೇವರಿಗೆ ದೀಪನೆ ವಾ ದೇವರಿಗೆ ದೈವನೇ ದೇವೇರು ಮನೆ ಮಂಚವಡೆ ದೀವಂತಿನೇ ಬಾಕಿದ ನಮ್ಮ ಹಿರಿಯ ಆಕ್ಲೆ ದೀಲಕ ಭೂತೊಳಗೆ ದೀಲಕ ಇಡ ತಡ್ಡಾಡ ದೀಪನತ್ ನಮ್ಮ ಸತ್ಯೊಳಗೆ ವೈಟ್ ದೀಪ ಮನೆ ಮಂಚ ಉಂಡು ಐಟು ಪೇರಡ್ಡಿಯ ಬಲಸದು ಐದೊಕ್ಕ ಧೂಪ ಕೊಡ್ದು ದೀಪ ಪತ್ತದು ಧೂಪ ಕೊಡ್ದು ಐದೊಕ್ಕ ಅವೇನು ದೇತೊಂದು ಪೇರಡ್ಡಿ ಪೇರಡ್ಡಿ ತಿನ್ಪನೇನು ಅವನಿ ಖುಷಿಯೇ ಸಂಭ್ರಮನೇ ಬೇತೆ ಮೂಲ ಒವೇ ಪರ್ಬ ಬತ್ತನ್ಲ ಅವೇನು ದೈವದ ಕೊಡಿಯಡಿಟೇ ಆಚರಣೆ ಸುರು. ಐಡ್ದು ಬೊಕ್ಕ ಅವೇನು ಪಿದೈ ಗೊಣಪನ ಪಿದೈ ಬೋಪನಂಚೆತ್ತನ ಕ್ರಮ ಆತಂಡು. ಅಷ್ಟಮಿಗೆ ನಮ್ಮ ಮಲ್ಪನಂಚೆತ್ತನ ಮೂಡೆ ಆದಿಪ್ಪು ಅತ್ತಂಡ ನಮಕ್ ಕೊಟ್ಟಿಗೆ ಆದಿಪ್ಪು ಒಂದು ಪೂರ ತೆನಸುಂಡತೆ. ಅಷ್ಟಮಿದೊಂಜಿ ಸಂಭ್ರಮದ ಮಿತ್ತು ಬೋಪುಂಡು. ದುಂಬದ ಕಾಲುಡು ಬಡವುಗುದು ಭಾರಿ ತತ್ವಾರ. ಆ ಸಂದರ್ಭಡು ನಮಕಿ ಪರ್ಬದ ಒರುಟು ಪರ್ಬದ ಒರುಟು ನಮಕ್ ತೆನಸಲಿನ ಕೊರ್ಪು ದಾಯಕಿಂಡ ಇತ್ತೆ ತೆನಸದ ಮೌಲ್ಯನೇ ಸೈತು ಬೋತು ಮೌಲ್ಯನ ಇಜ್ಜಿತ್ತೆ ಒಯ್ಕ ಬೆಲೆ ಉಂಡು. ಇತ್ತೆ ಮೂಡೆ ತಿಂದ ಹಿರೇ ಬೋಡ ಹಿರಿಯತ್ತು ಮೂಡೆ ತಿಂತಾರೆ ಗೆಂಡ ಯಾನೇತು ಮೂಡೆ ತಿಂತ ಗೆಂಡ ನಮಕೇ ಒಂಜಿ ಗೊತ್ತು. ಆಂಡ ದುಂಬು ಮೂಡೆ ಬಂಡ ಕೊಟ್ಟಿಗೆ ಬಂಡ ನಮ್ಮ ಕೊಟ್ಟಿಗೆ ನೇಲದಿಯರುಂಡು ನಮ್ಮ ಪಜೆ ದೀಪನ ನೆಟ್ಟು ಮಂಕಡೆ ಪೂರ ನೆಲ ದೀಪನುಂಡು ಅತನ ತೌತೆ ಕಟ್ಟನ ಪಾಪದ ಕುಲಂಡ ಎಲ್ಲಿಯ ಕೋನದೆ ಪಜೆ ಕಟ್ಟುನ ನೆಟ್ಟು ಮಲ್ಲ ಕುಲಂಡ ಇದು ತೌತೆ ಕಟ್ಟನಲ್ಪ ಪೂರ ನೆಲ ದಿಯರುಂಡು ಸಾಲೆ ಪೋನಾಗ ಓಂಗು ಓಂಗುದು ಪೋಪನೆ ಹಾಂ ಒಂದಿನ ಬಯ್ಯಾವನ್ನ ಇಪ್ಪುಂಡಜ್ಜೋ ಪನ್ಪನ ರೀತಿ ಅವನ ತೆನಸು ಆ ಒಂಜಿ ರೀತಿ ತೆನಸುನ್ಲ ಆರಾಧನೆದ ಹೊರಟು ಒಂದು ಅಷ್ಟಮಿಗೆ ಮೂಡೆ ಹಾಂ ಕೊಟ್ಟಿಗೆ ಪೇರಡ್ಡಿಯೆ ಅಷ್ಟಮಿಗೆ ಚೌತಿದ ಕರಂಬು ಚೌತಿಗೆ ಕರಂಬು ಇಂಚಿನ ಪೂರ ನಮ್ಮ ತುಂಬುದ ಕಟ್ಟು ಪರಂಪರೆ ಪರ್ಬದ ಗಟ್ಟಿ ನಮ್ಮ ದೀಪನೆ ಪೊಟ್ಟುಗಟ್ಟಿ ಪೊಡಿ ಬಜಿಲು ಪರ್ಬದ ಬಜಿಲು ಇಂಚ ಒಂಜೊಂಜಿ ಪರ್ಬೋಗು ನಮಕ್ ಕೆಡ್ಡಸ ಒಂಜಿ ಕುಡುವರಿ ಇಂಚ ಒಂಜೊಂಜಿ ಪರ್ಬೋಗು ಒಂಜೊಂಜಿ ತೆನಸುಲೇನು ಕೊರ್ಪು ನಮಕೇನ ಪಂಡ ಋತುಮಾನುಗ ಅನುಸಾರವಾದ ವಾ ತೆನಸು ಬೋಡು ಭೂಮಿಯಪ್ಪ ತನ್ನ ಮಟ್ಟೆಲ್ಡು ಒಯ್ನು ಕೊರ್ಪಲ್ ಅವೇನು ಸರಿಯಾದ ಅನುಕೂಲ ಆದ ಕೊರ್ಪಿನ ಒಂಜಿ ಭೂಮಿಯಪ್ಪ ಕೊರ್ನವೇನು ಆ ಸಂದರ್ಭಕ್ಕೂ ಪೂರಕವಾದ ಮಲ್ತು ಕೊರ್ಪುನಂಜಿತ್ತನ ಕ್ರಮ ಕುಡೊಂಜಿ ಈ ರೀತಿ ನಮ್ಮ ಮಕ್ಕಳು ಮಲ್ತಂತಾರೆ. ಈ ಅಷ್ಟಮಿಗೆ ಮೂಡೆ ಮಲ್ಪೊಡು ಅಥವಾ ನಾನು ಇಂಚಿತ್ತನ ಅಡ್ಡೆ ಮಲ್ಪಡು ಐಕದಾಲ ಹಿನ್ನೆಲೆ ಉಂಡ ಇದೇ ರೀತಿದ ಮಲ್ಪರೆ ದಾಯಕಂತ ಪಂಡ ಈ ಆಟಿ ತಿಂಗೊಲುಡು ಅಷ್ಟಮಿ ಬತ್ತಂದಾಂಡ ತುಳುವೆರವೇನ ಆಚರಣೆ ಮಲ್ಪುಜೆರು ದಾಯ ಪಂಡ ಅವು ಬಂಗದ ತಿಂಗಳು ಆ ತಿಂಗಳು ಮಲ್ಪುಜೆರು ಅವೆರ್ದು ಬೊಕ್ಕದ ತಿಂಗಳು ಪಂಡ ಈ ತಿಂಗಳು ಸೋನದ ತಿಂಗಳು ಗಾನಗಂಚ ಆಟಿ ತಿಂಗಳು ನಮಕ್ ಬರ್ಬೇಕು ರೋಹಿಣಿ ನಕ್ಷತ್ರ ಅವು ಒವೇ ನಕ್ಷತ್ರ ಕೃಷ್ಣದೇವರು ರೋಹಿಣಿ ನಕ್ಷತ್ರ ಬತ್ತನ ಪಗ ಮಲ್ಪ ನಾವು ಅಷ್ಟೇ ಆಟಿ ತಿಂಗಳು ಮಲ್ಪೆರೆ ಇಜ್ಜಿದಾಯಗಂಡ ಇತ್ತೆ ನಮ್ಮ ಅದೇ ನಮ್ಮ ತತ್ತದಂದ ಬಂಡ ಮಾಧ್ಯಮ ಬಂಡ್ರೆ ನಂಗೆ ಪೊಡಿಗೆ ಹಾಪುಂಡು ಅಂಡ ಪೊಡಿಗೆಲ್ಲ ನಂಗೆ ಧೈರ್ಯ ಉಂಡು ಸತ್ಯತೆ. ದುಂಬುದ ಕಾಲುಡು ಒವೇ ದೈವನಾವಡು ಒವೇ ದೇವರನಾವಡು ದೈವನೇ ದೇವರೇ ಒವೇ ದೈವ ದೇವರನ ಆಟಿ ತಿಂಗಳು ಆಚರಣೆ ಮಲ್ಪನ ಪದ್ಧತಿ ಇಜ್ಜಾಂಡ. ಆಟಿ ತಿಂಗಳು ನಮ್ಮ ಓ ಮಲ್ತನಲ್ಲ ಕುಲೆಕ್ಲೆಗಂದ ಲೆಕ್ಕ ಇತ್ತೆ ಬಣ್ಣ ಬೇರೆತ್ತಾ ಅವು ಬಲಸಿನ ಸಂದೂನ ಹಾಕಲೆಗೆ ಹಿರಿಯ ಹಾಕ್ಲೆಗಂದು ಹೇಗೆ ಕರಿಬೇನ ಹಾಕ್ಲಿಗೆ ಸಂದುನು ನಮ್ಮ ಇತ್ತೆ ಆ ರೀತಿ ತೊಂಡು ನಮ್ಮ ಇಂಚಿನ ಮಲ್ತನಲ್ಲ ಅವು ಅಕ್ಲಿಗೆ ಸಂದುನೊಂದು ಲೆಕ್ಕ. ಅಂಚಾದೆ ಆಟಿ ತಿಂಗಳು ನಮ್ಮ ಹಿರಿಯ ಹಾಕುಲು ಭೂತತ್ವಗೂ ಸೇರನಾಕುಲು ಅಖಿಲೆಗೆ ಸಂದೈತಾಪನ ಹೊರತಾದ ಆ ಸಂದರ್ಭ ಕೃಷ್ಣೆ ಪುಟ್ಟುಂಡ ಆರ್ನ ಪುಟ್ಟದಿನ ದಿನ ಆ ನಕ್ಷತ್ರ ಬತ್ತಂಡ ಅಪಗ ಆಚರಣೆ ಮಲ್ಪೂಜೆ ದಾಯ ಮಲ್ಪೂಜೆ ಬನ್ಲೆಗೆ ದಾಯ ಮಲ್ಪೂಜೆ ಪನ್ಪುನೆಕಲು ಒಂಜಿ ಎಲ್ಲಿಯ ಟೆಕ್ನಿಕಲ್ ಆಯ್ನಂಚಿತ್ತನ ಒಂಜಿ ಸಂಗತಿ ಉಂಡು. ತುಳುವ ಬಾಲೆ ಆ ಪುರ್ತುಳು ಲೋಕದ ಬಳುಪುನು ತುಂಡ ಅತ್ತ ತುಳುವ ಅಪ್ಪೆ ಬಾಲೆಗೆ ಲೋಕದ ಬಳುಪುನು ಕೊರಿಯಲಂದಂಡ ಆಟಿ ತಿಂಗಳು ಪಂಡ ಪದ್ನಾಜನೆ ಅಮೆ ಕರಿದಾನಿ ಕರಿಪುನಾನಿ ಪೊರ್ತು ಕಂತನಗ ಕಂಜಿ ಕೈ ಕಂಜಿ ಕಿದೆ ಸೇರಿನ ಪೊರ್ತುಡು ನಮ್ಮ ತೊಟ್ಲು ಬಾಟ್ನ ಕ್ರಮ ಆನಿ ಪುಟ್ಟಿ ಬಾಲೆಗೆ ಪುರಾಪು ದೀಪನ ದಿನ ಸರಿಯಾದ ಪದ್ನಾಜನೆ ಅಮೆತ ದಿನ ತಾನಿ ಅಮೆ ಕರ್ತದ ಆನಿ ಬಯ್ಯಾನ ತೊಟ್ಲು ಬಾಟ ದಿನ ಆಂಡ ಆಟಿ ತಿಂಗೊಳ್ಡು ಪೆದ್ದದು 14 ದಿನ ಬತ್ತಂಡ ಕಾರ್ತೆಲ್ಡು ಪೆದ್ದದು 14 ದಿನ ಆಟಿಡು ಬತ್ತಂಡ ನಮ್ಮ ತೊಟ್ಲು ಬಾಡ್ರೆ ಹೆಚ್ಚಿ ಯಾಕೆಂದ್ರೆ ಆಟಿ ತಿಂಗಳು ಎಡ್ಡೆ ಮೆಲ್ಲಿಂದ ಎಂಚಿನ ನಮ್ಮ ಅನ್ಪನ ಅವನು ಮಲ್ಪರೆ ಹೆಚ್ಚಿ ಅವು ಹಿರಿಯ ಆಕಳಿಗೆ ನಮ್ಮ ತೈತನಾಗಲೇ ಬಲಸನಲ್ಲ ಬೆದಂ ಬಲಸನವು ಬಲಸನ ಕ್ರಮ ಅಂಚಾದು ಹಿರಿಯ ಆಕಳಿಗೆ ಎಂಚಿನ ಮೀಸಲಂದೀತನ ತಿಂಗಳುಂಡ ಕರಿದು ಪೋಯಿನಕ್ಲೆಗೆ ಎಂಚಿನ ಮೀಸಲು ದೀತನ ತಿಂಗಳುಂಡ ಅವು ಅಕಲೆಗೆ ಆ ತಿಂಗಳು ನಮ್ಮ ಬಾಲೆಗೆ ತೊಟ್ಲು ಬಾಡ್ನಾವಡು ಮದಿಮೆ ಮಸಿರಿ ಅಂತೂ ಇಜ್ಜೆ ಇಜ್ಜಿ ಅನಿವಾರ್ಯವಾದ ಒಂಜಿ ನಿಘಂಟು ದೀಪಿನ ಒಂಜಿ ಬಾಯಿಕೆ ಸಮೇತ ಪೊನ್ನಾಗ ಬಾಯಿಕೆ ಸಮೇತ ಆ ಪೊರ್ತುಡು ಬರ್ತನ ಪಾಡ್ನಂಚಿತ್ತನ ಕ್ರಮ ಇಜ್ಜಿ. ಅಂಚಾದ ಆಟಿ ತಿಂಗೊಲುದ ಕ್ರಮನೇ ಬೇತೆ ಇತ್ತೆ ನಮ್ಮ ಅಷ್ಟಮಿದ ಕ್ರಮನೇ ಬೇತೆ ಪನ್ಪಿನ ವಿಚಾರ. ಮತ್ತೆ ಪ್ರಮುಖವಾದ ನಮ್ಮ ತುಳುವೇರು ಅಟ್ಟೆಮಿನಿ ಈ ಈ ಕಾಲಗಟ್ಟುಡು ಎಂಚ ಮಾತ ಆಚರಣೆ ಮಲ್ತೊಂದುಲ್ಲೆರು ಅಥವಾ ನಾನು ದುಂಬುದ ಕಾಲಡ್ ದಾಲ ಬೇತೆ ರೀತಿ ಇತ್ತನ ಇತ್ತೆದ ಅಷ್ಟಮಿಗಿಲ್ಲ ದುಂಬದ ಅಷ್ಟಮಿಗಿಲ್ಲ ವ್ಯತ್ಯಾಸ ಈ ರೀತಿ ಮಟ್ಟಿಗೆ. ದುಂಬು ದಾದಕೆಂಡ ಪ್ರಕೃತಿ ತಿಕ್ಕು ನಮಕ್ ಮೂಡೆದ ವಳಿ ಅಂತ ತಿಕ್ಕೊಂಡು ಅಂಚೆನೆ ನಂಕ್ ನಾಗೆ ಬತ್ತುಕುಳ್ಳು ನಂಚಿತ್ತಿನ ನುಂಡತ ಪೂ ಕೇದೈ ಕೇದೈದ ಒಲಿ ಉಂದೇನು ಪೂರ ಕನೈರ ಬೋಪನವೇ ಸಾಹಸ ಒಂಜಿ ಜವಣೇರು ಪ್ರಾಯದಕಲು ಪೂರ ಪೋದು ಕೇದೈದ ಬಲ್ಲೆಡು ಮರಿಪುಂಡು ನಂಬಳಿಕೆ ಪುಂಡು ಈ ಮರಿಪುಂಡು ಅಂಡ ಅಡೆ ಪೋಪನಿಂಚ ಅಡೆ ಬೈರಾಪುಚಿ ಅಪಗ ಅವೇನು ಪೂರ ದಾಂತಿನ ಪೊರ್ತುಡು ಆ ಕೇದೈದ ಒಲಿ ಅವು ಆತೆ ಪರಿಮಳ ಆಂಡೆ ಅಂಚಿನ ಮೂಡೆದ ಒಲಿ ಉಂದೇನು ಮುಳ್ಳಿಪ್ಪುಂಡು ಮೂಡೆದ ಒಲಿಟ್ಟು ಮುಳ್ಳಿಪ್ಪುಂಡು ಅಂಚೆನೆ ಮೂಡೆದ ಒಲಿ ತಕಲೆ ಮುಂಡೆದ ಬಲ್ಲೆಪ್ಪುಂಡು ಓ ಒಂದು ಗುರ್ತ ಹಾಯ್ಗಲ ಬೋಡು ನಾನು ಮುಂಡೆದ ನೆಕ್ಕು ಬೋಪೇನ ಮೂಡೆದ ಬೋಪೇನ ಅತ್ತಣದಂಡ ಕೇದೈದ ನೆಕ್ಕು ಬೋಪೇನ ಜ್ಞಾನ ಇತ್ತಿನಕಲು ಬೋಪನೆ ಅವೇನು ಒಲಿನ ಕೊಯ್ದು ಕಾಣತ್ತದು ಅವೇನು ಬಾಡಾದು ದೊಂಬುಡು ಬಾಡಾದು ಅವಾಗ ಹಿಂಗೆ ಎಂಗ್ಲೆಲ್ಲ ಇತ್ತು ಕುತ್ತುಗೋಲು ಒಂದುಂಡು ಅವು ರಡ್ಡು ಮರ್ಗಿಲ್ ಉಂಡು ಪರ್ತೆಲ ಹತ್ತು ಬಡ್ಡಲ ಹತ್ತು ಬಡ್ಡಲ ಹತ್ತು ಪರ್ತಿಲ ಹತ್ತು ಒಂಜಿ ಬಾಣದ ಲೆಕ್ಕ ಬರ್ಪುಂಡು ಆ ಕುತ್ತುಗೋಲ್ಡು ಆಯ್ತಾ ಮುಳ್ಳು ದೆಪ್ಪುಂಡು ಮೂಜಿ ಕಡೆ ಆಯ್ತಾ ಬೆರಿಟು ಒಂಜಿ ಮುಳ್ಳು ಬರ್ಪುಂಡು ಆ ಮರ್ಗಿಲ್ ಮುಳ್ಳು ಆ ಮುಳ್ಳುನು ದೆತ್ತದು ಅವೇನು ಕೂಡ ಬಾಡಾದು ಅವೇನು ಚಂದ್ರಿಕೆ ಕಟ್ಟುನು ಅಂತ ಲೆಕ್ಕ ಸೋಕು ಚಂದ್ರಿಕೆ ಚಕ್ರದ ಲೆಕ್ಕ ಬತ್ತನೆ ಚಂದ್ರ ಲೆಕ್ಕ ತೋಜುನು ಚಂದ್ರಿಕೆ ಕಟ್ಟದು ಅವೇನು ಒಂಜಿ ನಮ್ಮ ಇಂಚತ್ತನ ಒಂಜಿ you ಆಕಾರ ಮನೆ ಅಡಿ you ಬರ್ಪು ಲೆಕ್ಕ ಇಂಚ ಮಡಿತದು ಸುರು ನಮ್ಮ ಕೊರ್ಂದು ಮೈಬುಸುಡಿದ ಪಂಡ ಈ ಅಡಿಪುನ ಮೈಬುಸುಡಿದತ್ತೆ ಐಕಂದೆ ಮಡಲ್ ಒಲ್ತಿನ ಅಂಚೆತ್ತಿನ ಅವೇನು ಕೊರ್ಂದುನು ಸರಿ ಕೊಡಿ ದೂಂಚಿ ಮಲ್ತ ಇನ್ನು ಕಂತದು ಓಲ್ಲ ಬಂದ ತೋರಂದಿ ಲೆಕ್ಕ ತೋರಂದಿ ಲೆಕ್ಕ ಅಯ್ಯನ ಮಡಪುನ ಅಂಚೆತ್ತನ ಚಾಕ ಚಾಕ್ಯತ ಒಂಜಿ ಒಲಿಟ್ಟು ಒಂಜೇ ಮುಡೆ ಆ ಒಂಜಿ ಲೆಕ್ಕ ಉಂಡು ಅಕಲ ಅಳತೆ ಉಂಡು ಇತೆ ಸುತ್ತು ಬರಡು ಅವೇ ಲೆಕ್ಕ ಮೂಡೆ ಇಟ್ಟುನ ಆ ತುಲೆ ಪ್ರಕೃತಿಕ್ಕುನ ಆ ನೆಟ್ಟೆ ಮಲ್ಪುನ ಐಕ್ ಉರ್ಗೆರವು ಇತ್ತದಾಗ ಈಸ್ಟ್ ಕೆಮಿಕಲ್ ಹತ್ತು ಆ ಕಾಲಘಟ್ಟೋಡು ಮುರ್ತೆದಾರ ರೀತಿಯರು ಕಲಿಬಾರ್ದೆ ಉರ್ದುನು ಕಡೆದು ಬಾರ್ದು ಮಲ್ತಿನ ಕಲಿ ಇಟ್ಟು ಉರ್ಕೋಡು ಉರ್ಗೋಡು ಇರೆಗ್ ಅವೇನು ಸುಕೃತಿ ಮಲ್ತು ತಿನ್ಪು ನೆಂತು ಇರೆಗ್ ಅರ್ಥಾಂಡೆ ಕಲಿ ಅಮಲ ಆಪುಂಡತ್ತಿ ಉಂದು ನೆಟ್ಟು ಅಂಚತ್ತು ಉಂದೇನು ಉರ್ಗೆರೆ ಕಲಿಬಾರ್ದು ನಮ್ಮ ಮಲ್ತೊಂದಿತ್ತೇನೆ ಅಂಚತ್ತನ ಕ್ರಮ ಇತ್ತಂಡೆ ಕೂಡ ಆತ ಮಾತ್ರ ಅತ್ತು ಬಂದ ಕಡೆಂಡತ್ತ ಒಂಜಿ ಸಂಭ್ರಮನೇ ಬೇತೆ ಐತು ಮಾತೆರೆಗ್ಲ ಪರ್ಬದ ಒಂಜಿ ಐಸಿರ ಕಡೆಯನ್ನು ಕಲ್ಲುಡು ಕಡೆಪುನ ಅಯ್ಯನ ಬಂದ ದೆಪ್ಪುನ ಕಲ್ಲನ್ನು ತಿರುಗದ ಬಂದ ದೆಪ್ಪುನ ಅವೇನು ಕೊಂಡು ಕರಕ್ಕ ಪಾಡ್ನ ಕರಟ್ಟು ಪಾಡ್ನ ಬಂದೋಗು ನಮಕ್ ಪೆಲತ್ತೆರಿಟ್ಟ ನಮ್ಮ ಬತ್ತಿದೀದು ಐಕೊಂಜ ಆರತಿ ಮಲ್ತದು ಬಂದೋಗ ಆರತಿ ಮಲ್ತದು ಇರೆ ಒಲಿಟ್ಟು ನೆಟ್ಟು ಈರ್ನ ಆರತಿ ಏಕಾರತಿ ಐಟತ್ ಆರತಿ ಮಲ್ತದು ಕೆಲವು ಐಟು ದೀಪೇರು ಐಡೋಕ ಐತ ಮಿತ್ತು ಹೊಸ ಮಡಿಕುಂಟು ಅರ್ಧದು ಐಕೆ ಬಾಯಿಗಟ್ಟದು ಕೆಲವು ಜನ ಐತ ಮಿತ್ತು ತಿಬಿಲೆಡ್ ದೀಪ ದೀಪನ ಕ್ರಮಕಲಿಪುಂಡು ಅವು ರಾತ್ರಿ ಬಣ್ಣ ಐಟು ಕೂಡ ಕೈಗುಣ ಅಂದುಂಡು ಅವು ಇಂಚಿನಗ್ಲು ಕೈ ಬಾಂಡ ಉರ್ಗು ಉರ್ಗುಂಡು ಕೆಲವು ಜನ ಉರ್ಗ್ಯಾರೆಜ್ಜಿ ಇಂಚ ಪೂರ ಉಂಡು ಆ ಕೈಗುಣ ಅಂದುಂಡು ಅಂಚ ಐಕೆ ಪಾಡ್ನ ಕೂಟಲೇನು ಪೂರ ಪಾಡ್ದ ಉರ್ಗುಣ ಉಂಡು ಆ ಎಡ್ಡೆ ಉರ್ಗುಂಡ ಚ ಇನ್ನು ದೇವರಿಗೆ ಭಾರಿ ಖುಷಿ ಆತಂಡು ಆಗಲಿ ಇಲ್ಲದ ಸಂಭ್ರಮನೆ ಬೇತೆ ಅಂಚ ಉರ್ಗುದು ಇಡ್ಲಿ ಬಲ್ಪನ ಕ್ರಮ ಕಲಿತಂಡು ದುಂಬು ಪೂರ ಗಿನಾಲ್ ಸಮೇತ ಕೊಟ್ಟಿಗೆ ಮಲ್ತೊಂದಿತ್ತೀರಿ ಹೋಯ್ತೆ ಮೀಪುನ ಮಂಡೆಡ್ ಸಮೇತ ಆತ ಮಲ್ಲ ಮಟ್ಟಿಡಲ್ಲ ಆ ದುಂಬು ಬಂಡ ಆತ ಬಡವು ಆತ ನಮ್ಮ ಖಾಲಿ ಒಂದು ಇತ್ತು ನಂದು ಪಂಡ ಏಪಲವರು ದಿಕ್ಕುನತ್ತೆ ಅರಂಟು ತಿನ್ಪುನಿ ಆ ಕಾಲ ಕೊಟ್ಟರು ತೆನಸು ನಮಕ್ ಏತು ಮೂಡೆಲ್ಲ ಏತು ಕೊಟ್ಟಿಗೆಲ್ಲ ಒಂದಿತ್ತು ಹೆಚ್ಚಿಗೆ ನಮಕ್ ಮೂಡೆ ಮಲ್ಪೆರೆ ಒಲಿ ತಿಗಿಜಿಂದ ಅಪಗ ಕೊಟ್ಟಿಗೆ ಬಾರದೀರನ್ನು ಮರ್ತಂಡು ಅವೇನು ಸೋಕು ಬಾಡಾಂಡು ಮಡಲಿಡು పొత్తದು ಮಡಲ್ನ పొత్తದು ಮಡಲ್ಗೆ ಒಲಿ ಬಾಡ ಒಂದೆಂಗ್ ದಾಯುಂಡ ಒಂದೆಂಗ್ಲ ಅನುಭವ ಎಂಗ್ಲ ಮಲ್ತಿನ ಎಂಗ್ಲ ಪೊಪ್ಪ ಎಂಗ್ಲ ಅಮ್ಮ ಎಂಗ್ಲ ಕಲ್ಪದ ಎಂಗ್ಲ ಮಲ್ದಿನ ಆಂಡ ಅಯ್ಯನ ಬಾಡಂಡು ಬಾಡದ ಕಲ್ ಇಂಚ ಇಂಚಮೆ ಎಂಗ್ಲ ಪೊಪ್ಪ ಅಮ್ಮ ಕಲ್ಪ ಇರುತ್ತಾನೆ ಎಂಗ್ಲ ಮಲ್ತ ಆ ಬಾರದ ಒಲಿನ ಆಯ್ತ ದಂಡು ದೆಪ್ಪರಂಡ ಅಯ್ಯನ ಪರ್ಪುನಲ ಒಂಜಿ ಕ್ರಮ ಉಂಡು ಈರೇಗ ಒಂಜಿ ಚೂರ್ಲ ಒಂಜಿ ಸೈಡ್ ದೆತ್ತೊಂಡ ಆಯ್ತ ದಾರ ಸಪೂರ ದಾರ ಬರ್ಪು ಬತ್ತೆತ್ತು ಅಂಚಿಂಚಿ ಕತ್ತೆರ ಏನು ಉರುಂಟು ನಮ್ಮ ಒಂಜಿ ಕೈ ಪೋಪನಾತ್ ಅಯ್ಯನ ತಿರ್ಗಂಡು ತಿರ್ಗದ ಕಡೆ ನಡೆ ಪೀಂಟದ ಒಂಜಿ ಒಂದು ಮಲ್ತ ಬಾರದ ಬಲ್ಲಡೇ ಕಟ್ಟು ಬಾರದ ಬಲ್ಲದ ಐಟೆ ಕಟ್ಟು ಕಟ್ಟದು ಆ ಕೊಡಿ ಸಪೂರದ ಒಂದು ಇತ್ತಿನ ಪೂರ ಬಂದ ಮೈತಿದ್ದು ಅವನ ದೀಪನ ಕ್ರಮಲ ಉಂಡು ನೆಕ್ ತೊಂದರು ಹಾಂ ಇಂಚಪುರ ಕ್ರಮ ಯಾನೊಂದು ದಾಯ ಪನ್ಪೆ ಗೊತ್ತುಂಡೆ ತುಲೆ ಬಾರದಿರ ನಮ್ಮ ಪ್ರಕೃತಿ ಕಲಿ ನಮ್ಮ ಪ್ರಕೃತಿ ಉರ್ದು ನಮ್ಮ ಪ್ರಕೃತಿ ಅರಿ ನಮ್ಮ ಪ್ರಕೃತಿ ಆಂಡ ಮೂಡದೊಳಿ ಕೇದೈದೊಳಿ ಮಲ್ಲ ಕುಲುಂದಂಡ ಎಂಕಲ ಕೇದೈದೊಳಿತ ಮೂಡೆಯ ಎಂಕಲ ಕೇದೈದೊಳಿತ ಬಾರಿ ಬಾರಿ ಮಲ್ಲ ಕೂಡ ಎಂಕಲು ಕೆಲವು ಮಲ್ಲಕಲ್ ನಿಲ್ಲಡೆ ಪೋಂಡ ಒಂಜಿ ಓಂಗು ತಿನ್ರೆಂಡು ಕೊರಂಡ ಕೊರಿಯಡು ಬಾರಿ ಖುಷಿ ದುಂಬದ ಕಾಲಡು ಈ ಸಂದರ್ಭಡು ಅಷ್ಟಮಿ ದಪ್ಪ ಪೋಂಡ ಇಂಕ್ಲಿ ಪೂರ ಅಷ್ಟಮಿ ಎತ್ತೆರೆ ಬೋಪನ ಕ್ರಮ ಇತ್ತನು ನೇಮಗಟ್ಟನ ಅಷ್ಟಮಿದ ಬಂಡ ಎಂಕುಲು ಬಡತನ ಪ್ರತಿ ಇಲ್ಲಲ್ಲ ಎಂಕುಲು ನೇಮ ಕಟ್ಟದ ಆ ಇಲ್ಲಲ್ದ ಜತ್ತ ಬತ್ತಡ ಬೊಕ್ಕ ನಟ್ಟೆರೆ ಬೊಬ್ಬನ ಕ್ರಮಚ್ಚಿ ಬೊಕ್ಕ ಬೊಬ್ಬಿನ ಅಷ್ಟೇ ಮೆತ್ತರೆ ಬೊಕ್ಕ ಪರ್ಬದ ಬಾರಗು ರಡ್ಡು ಸರ್ತಿ ಎಂಕುಲು ಪೋಯರೆಂಡು ಇತ್ತೆ ಯಾನ ಕಟ್ಟದ ಏನು ವಿಮಿಕೆ ಆಯ್ತು ಒತ್ತಡ ನಮಕ್ ಎಂಕುಲು ತೆಂಬರೆ ಪುಗೆಲು ಪಾಡ್ದು ಪಂಡ ಕರಡೇನು ಪುಗೆಲು ಪಾಡ್ದು ಆ ಗುತ್ತದ ಇಲ್ಲಡೆ ಬೋದು ಅತ್ತಂಡ ಊರ್ದ ಕೊಲ ಪ್ರಮುಖರುಪ್ಪೇರು ಆ ಪೂಜಾರ್ಲನ ಇಲ್ಲಾದಿಪ್ಪು ಶೆಟ್ರನಕ್ಲನ ಇಲ್ಲಾದಿಪ್ಪು ಒಂಜಿ ಅನುಕೂಲ ಇತ್ತೆ ನಗಲ ಪಾಪದಕ್ಲಿನಡೆ ಪಾಪ ಕಷ್ಟ ಆಕಿಲೆಗೆ ನಮಗೆ ಗೊತ್ತಾಪು ಎಂಕ್ಲೆಗೆ ಅರಿ ತಾರೈ ಬಜ್ಜೈ ಬೊಕ್ಕ ನಮಕ್ ಬೋಳ ಮೂಡೆ ಕೆಲವು ಜನ ಮೂಡೆ ಎಲ್ಲ ಮಲ್ತಿನ ಕೊರಿಯರೆ ಪುಂಡು ಆ ಮುಟ್ಟ ಮುಟ್ಟ ಬತ್ತಂಡ ಅಂಚ ಬರೋ ಕೊರಪಿನ ಪುಂಡು ಪುಳಿ ಒಂದೇನು ಪೂರ ದುಂಬು ಕೊರೊಂದಿತ್ತಾರೆ ಮುಂಚಿ ಯಾರು ಬಂದು ಒಂದೇನು ಪೂರ ಕೊರ್ಪುನ ಕ್ರಮ ಇತ್ತು ದಾಯಗೆಂಡ ಒಂದು ಪ್ರಕೃತಿಕ್ಕುನ ಸೊತ್ತುಲೆಡೆ ನಮ್ಮ ಸಂಭ್ರಮಾಚರಣೆದಾದ ಕೆಂಡ ಬಾಕಿ ಪೊರ್ತಿಜ್ಜಿ ಬಾಕಿ ಪೊರ್ತುಡು ವನಸು ತೆನಸಿಜ್ಜಿ ವನಸು ಮಾತ್ರ. ಹಾ. ಇತ್ತೆ ಈ ಚೌತಿಗೆ ಮಲ್ತಿನಂಚಿನ ಕೊಟ್ಟಿಗೆ ಅತಂದಾಣ ಮೂಡೆ ಅಷ್ಟಮಿ ಮುಟ್ಟ ಬರಡು ಪನ್ಪನಂಚಿನ ಒಂಜಿ ಪಿರಾಕದಕ್ಕಲು ಅಷ್ಟಮಿಗೆ ಮಲ್ತಿನವು ಚೌತಿ ಮುಟ್ಟ. ಚೌತಿ ಮುಟ್ಟ ಚೌತಿ ಮುಟ್ಟ. ಚೌತಿ ಮುಟ್ಟ ಬರಡು ಪನ್ಪನಂಚಿನ ಪಾತ್ರ ಉಂಟು. ಅವೆಟ್ಟು ದಾದನ್ನೆಲ್ಲ ಹಿನ್ನೆಲೆ ಉಂಟು ಪಂಡ ಕೃಷ್ಣಗಲ ಅತಂದಾಂಡ ಗಣಪತಿಗಳ ಎಕ್ ದಾದನ್ನೆಲ್ಲ ತುಳುವೇರ್ನ ಹಿನ್ನೆಲೆದ ಅಭಿಪ್ರಾಯ ದಾದನ ಉಂಡ ಇತ್ತೆ ಸಂಬಂಧ ಗೋಡಿ ಅಂಡ ನಮಕ್ 16 ತಿಂಗಳುಗಳ ಗೋಡಿ ಆಯರೆ ಆಪುಂಡು. 16 ತಿಂಗಳುಗಳ ಗೋಡಿ ಆಯರೆ ಬಾಕಿಲ್ ಸೋನ ಬಾಕಿಲ್ ಜಪ್ಪುನ ಸಂಕ್ರಾಂತಿ ನಮಕ್ ಈ ಪರ್ಬದ ಐಸಿರೊಂಡದಲೆ ಪಂಡ ಅಷ್ಟಮಿ ಮುಟ್ಟೆ ಜೋಸ್ ಕುಂದೆರಲ್ಲಿ ಇಂಗ್ಲೀಷ್ ಪಂಡ ಉಮೇದ್ ಕುಂದೆರಲ್ಲಿ ಪಂಡ ಆನಿ ಮುಟ್ಟಲ್ ನಂಗೆ ಗಮ್ಮತ್ತೆ ಆ ದಿನ ಎಂಗ್ಲ ಎಂಜಿನ ತನ ಮೂಡೆ ಎಂಗ್ಲ ಕೊಟ್ಟಿಗೆ ಇಂಚ ಪಣ್ಪನ ರೀತಿಡು ತೆನ ಮಲ್ಲ ಅವು ಆ ರೀತಿ ಅಷ್ಟಮಿ ವರೆ ಮುಟ್ಟ ನಿಜವಾದ ಚೌತಿಗಿಲ ಅಷ್ಟಮಿಗಿಲ ಬೇತೆ ರೀತಿ ಬಾ ಸಂಬಂಧ ಇಚ್ಚಿ ನಮಕ್ ಮಾತೆಲ್ಲ ಗೋಡಿ ಅವನ ಚಿತ್ತನ ಸಾರ ಪೂಯಿತ್ತಂಡ ಅಯ್ಯನು ಗೋಡಿ ಅವನ ನೂಲುವ ಉಂಡು ಬಾರದ ಬಲ್ಲುವ ಉಂಡು ಅವು ನಮ್ಮ ಮೂಲತ ಕೃಷಿಲ ಪಶು ಸಂಗೋಪನೆ ಪಂಡ ಕಂಜಿಕೈ ಕಂಜಿಲ ಅವು ಬಾರದ ಬಲ್ಲ ನಿನ್ನ ಜೋಡಿ ಅವನು ಹೋಗಿಂಡ ಕೃಷಿಲ ಪಶು ಸಂಗೋಪನೆ ಐತ ಒಟ್ಟಿಗೆನೆ ಬೋಡು ವಾ ಪರ್ಬತ್ತಿನಲ್ಲ ಬೆನ್ನಿ ಕಂಜಿಗೈ ಕಂಜಿ ಬೊಕ್ಕ ದೈವ ದೇವೇರು ಒಂದೇನು ಮೀರ್ದ ಪಿದೆ ಬೆರ್ರಜ್ಜಿ ಚೌತಿಲ ದೈವನು ಜೋಡಿಯದೆ ಪರ್ಬಲ ದೈವನು ಗೋಡಿಯಾದೆ ಪೋಪನಂಚಿತ್ತನ ಕ್ರಮ ಅವೇನು ಪೂರ ಏಕಸೂತ್ರೋಡು ಕಟ್ಟುನು ಮನ್ಪೆರತ್ತೆ ಆ ಕಟ್ಟುನು ಹೋಗೆಂಡ ಈ ಕಂಜಿಗೈ ಕಂಜಿಲ ಆ ಬೆನ್ನಿಲ ಬೊಕ್ಕ ನಮ್ಮ ದೈವಲ ಐಕ್ ಸೇರ್ಸದೆ ಆಪ ನಾವು ಅಂಚಾದ ಇಜ್ಜಾಕೆಂಡ ಚೌತಿಗಳ ಅಷ್ಟೇ ಓಂ ಅಲ್ಪುಲ ಮಿತ್ತೆ ಇನಿ ದೀಪುಂಡ ಒಂಜಿ ಸುತ್ತೆ ದೀಪನ ಕ್ರಮ ಉಂಡು ಅವೇ ನಮ್ಮ ಗಣಪತಿ ಸುತ್ತೆ ಅಂದ್ ಬಣ್ಪ ಕೆಲವು ಜನ ಬೇರೆ ಬೇರೆ ಸುತ್ತೆ ಬನ್ಪೇರು ಅವ ಅಕಲ ಅಕಲ ವ್ಯಾಖ್ಯಾನ ಬಿಡು ಅವೇನು ಗಣಪತಿನ ಸುಗಿಪ್ಪಂದೆ ಕೃಷ್ಣಗಳ ಕೈ ಮುಗ್ಗಿನಂಚಿತ್ತನ ಕ್ರಮ ಇಜ್ ಸುರು ಗಣಪತಿನ ಸುಗಿಪುನ್ ಅಂಚ ಬೊಕ್ಕ ಇರೆಗ್ ಪನ್ಪೆರತ ಭಾದ್ರಪದ ಶುಕ್ಲ ಚೌತಿದಾನಿ ಚಂದಿರನ ನೋಡಿ ತುಂಡ ಅಪವಾದ ತಪ್ಪಂದ ಅಂಚ ಕೃಷ್ಣಗಳ ಚೌತಿಗಳ ಸಂಬಂಧ ಪುರಾಣ ಕಥೆಗಳು ನಂಗೆ ಅಂಚ ತುಯರ ಕೃಷ್ಣಗಳ ಅಂಚ ಅಪವಾದ ಶಮಂತಕ ರತ್ನನು ಆ ಕೃಷ್ಣ ಕಂಡೆಯೇ ಪಣ್ಪುನ ಅಂಚೆತ್ತನ ಅಪವಾದ ಬರ್ಪುಂಡು ಐದೊಕ್ಕ ನಮ್ಮ ತೂಪ ಕರಡಿದ ಜಾಂಬವಂತನ ಮಗಳು ಜಾಂಬವತಿನ ಮದ್ಮ್ಯಾಪನವರೆ ಮುಟ್ಟ ಇಂಚಿನ ಪೂರ ಕತೆ ಕುಲ ಐಕ ಐಕ ಸಂಬಂಧ ಉಂಡು ಇಂಚ ಹಾಂ ಅಂಚ ಇತ್ತೆ ಕೆಲವರನ ಪ್ರಕಾರ ಈ ಅಷ್ಟಮಿ ಪನ್ಪಿನಂಚಿನವು ಅವು ತುಳುವೆರನ ಆಚರಣೆ ಅತ್ತು ಬ್ರಾಣೆರು ಸುರುಕಾದು ಅಷ್ಟಮಿನ ಈ ತುಳುನಾಡದಂಚಿನ ಜಾಗೆ ಪತ ಬತ್ತಾರೆ ಇಟ್ಲ ಪ್ರಮುಖವಾದ ತುಪ್ಪನಾಡ ಉಡುಪಿದ ಮಧ್ವಾಚಾರ್ಯರು ಬತ್ತಿ ಬೊಕ್ಕ ಅರೆನ ಈ ಒಂಜಿ ಜಾಗಗ್ ಸ್ಪರ್ಶ ಆಯ್ ಬೊಕ್ಕ ಐಡ್ದ ಬೊಕ್ಕ ಅಷ್ಟಮಿದ ಆಚರಣೆ ತುಳುವೆರೆಡೆಲ್ಲ ಒಂಜಾಂಡು ಪನ್ಪರಂಜಿ ಒಂಜಿ ಪಾತ್ರ ಉಂಡು ಅವೆತ್ತ ಬಗ್ಗೆ ಪಂಪಂದಾಂಡ ಸತ್ಯನೇ ಸುಳ್ಳತ್ತು ದುಂಬು ನಮಕ ಆಚರಣೆ ತುಳುವೆರೆಗೆ ಪದ್ರಾಡ ಸಂಕ್ರಾಂತಿ ಚೌತಿ ಪರ್ಬ ನೇಮ ದೊಂಪದ ಬಲಿ ಇಂಚ ಕ್ರಮ ಕೊಲಿಪು ಐಡೊಕ್ಕ ಸೇರಂಡ ಹೆಚ್ಚಿಗೆ ಬತ್ತಂಡ ಮುಡಿಪು ತಿಮ್ಮಪ್ಪ ದೇವರ ಘಟನೆ ತ್ಯಾಂಪು ದೇವರೇ ನಮ್ಮ ತ್ಯಾಂಪು ದೇವರು ಅನ್ಪನೆ ತ್ಯಾಂಪು ದೇವರ ಘಟನ ಮುಡಿಪು ಐದೊಕ್ಕ ನಾಗಿ ಕನ್ನಡದ ನಾಗೆತ್ತು ನಮ್ಮ ತುಳುತ್ತ ನಾಗಿ ಅಂಚ ನಮ್ಮ ನಾಗಾರಾಧನೆ ಒಂದು ನಂಗೆ ಕಲ್ಲಿಡು ನಾಗಿ ಪುಂಚೊಡು ಸರ್ಪೆ ಇಂಚ ಲೆಕ್ಕ ಒಂದು ಪುಂಡ ಅಷ್ಟಮಿ ದುಂಬು ನಮ್ಮ ತುಳು ಕಟ್ಟು ಪರಂಪರೆದ ಆಚರಣೆ ಅಷ್ಟಮಿ ಇಜ್ಜಿ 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 ತುಳುನಾಡದ ಕಟ್ಟು ಪರಂಪರೆ ಆಂಡವಿನ ದೆತ್ತೊಂಡೇರು ತುಳುವೇರು ದಾಯೆ ದಾಯಕೆಂಡ ಐಟಾತ ತಿರುಳುಂಡು ಇನ್ನು ಜನಕುಲೆಗೆ ವೇದ ಶಾಸ್ತ್ರ ಪುರಾಣ ಉಪನಿಷತ್ತು ನೆತ್ತ ಸಾರ ಸತ್ವನು ಈ ದಾಸರನಕಲು ಕೊರಿಯರು ಜನಕಲ್ನ ಇಲ್ಲಿಲ್ಲ ಭಜನೆಲ್ಲ ಶುರುವಾಡಿ ಯಾನೊಂದು ತಪ್ಪು ಬೆನ ತೆಡ್ಡೆನೆ ಪಾರ್ದನದೊಟ್ಟಿಗೆ ಭಜನೆ ನಮ್ಮ ಬಹುರೂಪಿ ಸಂಸ್ಕೃತಿ ನಮ್ಮ ಮಾತೆಲ್ಲದೆ ತೊನ್ನಕಲು ತುಳುವೇರು ಅಂಚದು ದುಂಬ ಅರಿವಿತ್ತು ಅಂತ ಐದೊಕ ಧಾನ್ಯ ವಿತ್ಯ ಆಂಡೆ ಐದೊಕ ತರಕಾರಿ ವಿತ್ಯ ನಮ್ಮ ಪೂರ ಬುಲೆನಂಚೆ ಒಂಜೇ ಗಂಡುಡೆಂಚ ಮಲ್ಪನ ಅಂಚೆನೆ ಅಷ್ಟೇಮಿಲ್ಲ ನಮ್ಮದೇ ತೊಂಡ ಯಾನೈಕೊಂಜಿ ಎನ್ನ ಊಹೆ ಆಲೋಚನೆ ಅನ್ಪಿರುತ್ತೆ ಎನ್ನ ಊಹೆ ಎಂಚಂದಗೆಂಡ ಜನಕುಲು ಕೃಷ್ಣನ ಅಷ್ಟೇಮಿನ ದಾಯಿದೆ ತೊಂಡರಿಗೆ ಎನ್ನಾಗ ಕೃಷ್ಣನ ಒಟ್ಟಿಗಂಜಿ ಕೈ ಕಂಜುಂಡು ಪೆತ್ತ ಕೃಷ್ಣನೊಟ್ಟಿಗೆ ಪೆತ್ತ ಉಂಡು ಬಲರಾಮನ ಪುಗೆಲ್ಡು ನಾಯರುಂಡು ಹಲಾಯುಧ ಅಂದ್ ಪನ್ಪಿನಿ ಬಲರಾಮನ ಅಂದು ಬಲರಾಮನ ಪುಗೆಲ್ಡು ನಾಯರು ಕೃಷ್ಣನ ಕೈತಲೆ ಪೆತ್ತ ಕಂಜಿ ಕೈ ಕಂಜಿ ತುಳುವೆರೆಗೆ ಬಾರಿ ಮುಟ್ಟದವತ್ತ ನಾಯರು ಭೂಮಿಗೆ ಊರೋಟ್ಲ ಅರೆಗೆ ತುಳುವಾಗ ಅಡೆ ಮುಟ್ಟ ಒಂಜಿ ಮಲ್ಲ ಸಂಭ್ರಮ ಅಪಗ ನಮ್ಮಗ ದೇವೇರು ಅಂತ ಕೃಷ್ಣನ ಬಲರಾಮನ ನಮ್ಮ ದೇವೇರು ಅಂದು ತೊಂಡೇರಕು ಬೊಕ್ಕ ಕೃಷ್ಣ ತತ್ವಲ ಒಂಜಿ ಸಾತ್ವಿಕ ತತ್ವತೆ ನಂಗೆ ಮಾತಾರೀತಿಲ್ಲ ಪೇರು ಕೊಜಪು ಬುಳ್ನೈ ಕೈ ಕಂಜಿಗೆ ಸಂಬಂಧಪಟ್ಟನ ವಿಪ್ಪುನು ಬೆನ್ನಿಗೆ ಸಂಬಂಧಪಟ್ಟನ ವಿಪ್ಪುನು ಅರ್ಥ ಆಯ್ತು ಅಂಚಾದ ಆ ರೀತಿ ದೆತೊಂದಿಪ್ಪೇರು ನಮ್ಮ ಮಕ್ಕಳು ಬೊಕ್ಕ ಅವಳು ತಿಕ್ಕು ನಂಚಿತ್ತನ ತತ್ವಳು ಇತ್ತೆ ಭಗವದ್ಗೀತೆದ ತತ್ವ ಅವು ನಮಕ್ ಏತೆ ಯುಗಧರ್ಮ ನಮ್ಮ ಯುಗಧರ್ಮ ತೂ ಒಂದು ಬತ್ತ ದ್ವಾಪರೆ ಐದಕ್ಕ ನಂಬರ್ ಬನಂಚಿತನ ಕಲಿಯುಗ ಯಾಂಪನ್ ಬನ್ನಿ ನಮ್ಮ ಯುಗಾಂತ್ಯ ಆಯಿನವರೆ ಮುಟ್ಟೋಗಲ್ಲ ಮಾತೆರೆಗಿಲ ಮಾತ ಪೊರ್ತುಲ ಒಂಜಿ ಆದರ್ಶ ರೂಪದ ಒಂಜಿ ಸಂದೇಶ ಕೊರಪುನ ತಾಕತ್ತಿತ್ತಂಡ ಭಗವದ್ಗೀತೆಗೆ ನಮ್ಮ ಆ ತಾಕತ್ತುಂಡು ಮಾತ್ರ ಅಂಚದ ಅವೇನು ಪೂರ ತುಳುವೇರು ಎಡ್ಡೆ ರೀತಿಡ್ದೆ ತೊಂದೇರು ದುಂಬುದ ಕುಲು ಎತ್ತ ಇರಲ್ಲ ಅಂಚನೆ ಎತ್ತದಿರು ಏರು ಜನಕಳಿಗೆ ಎತ್ತ ಇರಲ್ಲ ಅಂಚಿನ ಇತ್ತ ತುಳು ಏನ್ ಬಂದು ನೀರೇ ಕಡೆ ಬಂಡಾರ ಅಷ್ಟೇಮಿ ಆಟಿಡ್ ಬತ್ತಂಡಜ್ಜಿ ಇನಿಕ್ಕಲ ಉಡುಪಿದ ಮಠದ ಮಠದ ಕುಲ ಆಟಿಡ ಆಚರಣೆ ಮಲ್ಪುಜರು ಅವು ರಡ್ಡ ಅಷ್ಟಮಿಂದ ಹತ್ತು ನಮ್ಮ ಆಲೋಚನೆ ಅಲ್ವ ಚಾಂದ್ರಮಾನ ಬೊಕ ಸೌರಮಾನ ಅಂತ ಉಂಡು ಲೆಕ್ಕ ಎಲ್ಲ ಪುಟ್ಟು ಬರ್ಬಲ್ಲ ರಡ್ಡು ಪುಟ್ಟು ಬರ್ಬಂದ ಬಂಡ್ರೆಜ್ಜಿ ಆಟಿಡು ಬತ್ತಿನೆಟ್ಟ ಹತ್ರ ಬೊಕ್ಕ ಮಲ್ಪುನಾತೆ ಪುಟ್ಟು ದಿನ ಆನಿ ಯಪ್ಪ ಅಂದು ಬೊಕ್ಕ ಆ ದಿನ ತಾನಿ ಆ ನಕ್ಷತ್ರ ತಾನಿ ಆನಿ ಆಚರಣೆ ನಂಗೆ ಸೂತಕ ಆಮೆ ಬಂಡ ಬೆದ್ದಿನ ಆಮೆ ಇಂಚದೆ ತೊಂಡ ಮಲ್ಪುಜ ಎಂಚನ ಸೈತಿನ ಸೂತಕ ಬೆದ್ದಿನ ಆಮೆ ತಂಡ ಎಂಚ ಬೊಕ್ಕ ಪಿರದಿವನ ನಮಕ್ ತುಳುವೆರೆಗೆ ಅಮೆ ಸೂತಕ ಗ್ರಹಣ ಬೊಕ್ಕ ಆಟಿ ಉಂದೇನು ಬುಡ್ದು ಇತ್ತೆ ಪೂರ ತಿಕ್ಕಿ ತಿಕ್ಕಿನ ನಮ್ಮ ನಿಷೇಧಗಳನ್ನು ಜೋಡಿಸವರು ಆಹಾ ಇಜ್ಜಿ ದುಂಬು ದಕ್ಕಲು ದೆತ್ತೊಂದಿಜ್ಜರು ಇತ್ತೆ ಮೌಡ್ಯ ನನೊಂಜಿ ಬೊಕ್ಕೊಂಜಿ ಓವುಲ ದುಂಬಿಜ್ಜಾನ್ ಇತ್ತದ ಮಾತ್ರ ಆ ಇತ್ತೆ ಮಾತ್ರ ದುಂಬು ಖಾಲಿ ಅಮೆ ಸೂತಕ ಬೊಕ್ಕ ನಂಕ ಗ್ರಹಣ ಬೊಕ್ಕ ಆಟಿ ಒಂದು ಎಡ್ಡೆ ಕಾರ್ಯಕ್ರಮ ಅಂದ್ ಇಂಚಿನ ಪಣ್ಪನ ಅಂಚಂದ ಆಟಿದ ಹಿರಿಯಾಗ್ಲೇ ಬಳಸೋಣ ಎಡ್ಡೆ ಕಾರ್ಯಕ್ರಮ ನಮ್ಮ ಶುಭ ಕಾರ್ಯ ಅಂದಿನ ಅವು ಓವುಲ ಆಟಿ ತಿಂಗಳು ಮಲ್ಪೆರ್ಜಿ ನಿಷೇಧ అయినంಚಿತ ನಿಷೇಧ ನಮ್ಗೆ ಸೋಮವಾರಲ ಅಂತುಂಡು ಅಂಗಾರಲ ಆತನು ಶುಕ್ರವಾರ ಆತನು ಐತಾಳ ಅಂದು ಪೂರ ಅಂತು ದುಂಬು ಇತ್ತೆ ಪೂರ ಕೆಲವು ಕಾಲ ದೇಶ ಪರಿಸ್ಥಿತಿ ಬದಲಾಣಾಗ ಮಲ್ತೊಂದು ಬೇನ ಆಕ್ಷೇಪ ಅಂದ ಬತ್ತ ಅಕಲ ಅಕಲ ಮಾನಸಿಕತೆ ಅತೆ ಅಂಚ ಅಂಚಾದು ನಮಕ್ ಅಷ್ಟಮಿದ ಆಚರಣೆ ಮಲ್ಪುನಗ ನಮ್ಮ ಪಿರಾಕದಕಲು ಮಲ್ತ ನಾವು ಕೃಷಿಗೆ ಸಂಬಂಧಿತವಾದ ಕಂಜಿಕೈ ಕಂಜಿಗೆ ಸಂಬಂಧಿತವಾದ ಅಂಡ ಬೆನ್ನಿಗೆ ಸಂಬಂಧಿತವಾದ ಕಂಜಿಗೆ ಸಂಬಂಧಿತವಾದ ಉಂಟು ಅಂಚಾದವೇನು ಸ್ವೀಕಾರ ಮಲ್ತಿಪ್ಪೇನು ಎನ್ನ ಅನಿಸಿಕೆ ಜನಕಲ ಅಭಿಪ್ರಾಯ ಬೇತೆ ಬೇತೆ. ಖಂಡಿತ ಒಂದೇ ಒಟ್ಟಿಗೂ ಇತ್ತೆ ನಮ್ಮ ವನಸು ತೆನಸದ ವಿಚಾರ ಎಲ್ಲ ತೂ ಒಂದು ಪೋಪ್ನಾಗ ಕೃಷ್ಣೇ ಪನ್ನಾಗ ಮೂಲತಃ ನಮ್ಮ ದೇವರಿಂದ ನಮ್ಮ ಆರಾಧನೆ ಮಲ್ಪ ದೈವ ದೇವರಿಂದ ಅಂಡ ಸುರೂತ ದಿನ ಅಷ್ಟಮಿ ದಾನಿ ನಮ್ಮ ಸಸ್ಯಾಹಾರ ಸೇವನೆ ಮಲ್ಪ, ರಡ್ಡನೇ ದಿನ ಮೊಸರು ಕುಡಿಕೆದಾನಿ ನಮ್ಮ ತೆನಸಿಡು ಮಧುಮಾಂಸ ನಮ್ಮ ಇಲ್ಲೆಲ್ಲ ಮಲ್ಪ ತುಳುವೇರನ ಇಲ್ಲ ಈ ರೀತಿದ ಆಚರಣೆ. ಕೆಲವರಿಗೊಂದು ಸಂಶಯ ಉಂಟು, ದೇವರನ ಆಚರಣೆಡು ಮೀನು ಕೋರಿ ಮಲ್ಪನಂಚಿನ ಕಟ್ಟಿ ಎಂಚ ಬತ್ತಂಡು ತುಳುವೇರಡ ಇಂಚಿನೊಂಜಿ ಒಂಜಿ ಪ್ರಶ್ನೆಲು. ತುಳುವೆರೆಗ್ ಮೀನು ಕೋರಿ ಮಧುಮಾಂಸ ಸಾತ್ವಿಕ ಬನ್ಪನ ಭೇದ ಇಜ್ಜಿ. ಇಜ್ಜಗೆಂಡ ಇಜ್ಜಿ ಉಂಡಕೊಂಡು ಉಂಡು ಬನ್ಪಲೆಕ ಇಜ್ಜಿ ಎಂಚಗೆಂಡ ಇರಿಗ್ ತುಲೆ ಗುಳಿಗ ದೈವ ಶೆಟ್ರನಕ್ಲಿಲ್ಲಲು ಪೂಜಾರ್ಲಿಲ್ಲಲು ಅತ್ತನ ನಮ್ಮ ಮಹಾತೆರನ ತುಳುವೆರ್ನ ಇಲ್ಲಲು ಮಾಂಸಾಹಾರಿಲ್ಲ ಏರುಲ್ಲೇರು ಅಕ್ಲಿಲ್ಲಲ ಆನಾಗ ಆ ದೈವಗು ತಾಮಸ ರೀತಿ ಅವೇ ಬಟರ್ನಕ್ಲಿಲ್ಲಲು ಗುಳಿಗೆ ಆಪು ಆಗ್ಲಿಲ್ಲ ಕರ್ಕೊಂಬಿಡೋ ಸುಧಾರಣೆ ಒಮ್ಮೆ ದೈವಲ್ಲ ದಾಯಿ ಐತ ಮೂಲ ತಿರ್ಲದಾದ ತಾನು ಎಂಚಿನ ಅನುಭವಿಸೋಂದಿಲ್ಲ ಅವೇನು ದೇವರಿಗೆ ಸಮರ್ಪಣೆ, ದೇವರಿಗೆ ದೈವಳಿಗೆ ಸಮರ್ಪಣೆ ಅಲ್ಲ. ಅಂಚಾದ ಕೃಷ್ಣಗಳ ಅಂಚೇನೆ ಆನಿ ದಿನ ಇನಿ ಕೃಷ್ಣ ಬಿಟ್ರೆ ಇಂಥ ದಿನ ನಮ್ಮ ಹುಡುಕಯ ನಾಗಾಗ ನಮ್ಮ ನಾಗೆ ಬಂಡದಾದ ಸರ್ಪೆ ಬಂಡದಾದ ನಾಗನ ಸರ್ಪದ ಸ್ವರೂಪಡು ತುಪ್ಪ ಸರ್ಪೆ ಜೀವಪ್ಪ ಕಂದೊಡಿ ತಿನ್ ಪೂಜ ತುಳುವೆರ್ ಪೂರ ಸರ್ಪನೆ ನಾಗದೇವರು ಬತ್ತೆರು ಮಂಜಲ್ ನೀರು ತರಿಪುಲೆ ಮರ್ಯಾದ ನಾಗೇಂದ್ರ ನುಂತೋಡು ಈಂಡ ಮಹಾರಾಜ ಇಂಚ ಪೋಲ ಅಂದ್ ನಮ್ಮ ಕಡಪುಣ್ಣ ಮಂಜಲ್ ನೀರು ತಲಿಪುನ ಕಡಪುನ ಕ್ರಮ ಉಂಡು. ಮಹಾರಾಜ ಬಿರ್ಚಾವನ್ ಬಿನ್ ನಮಕ್ ಕೇರೆಗ್ ಕೇರೆ ಮಿನಿ ಬತ್ತಂಡ ಅಯ್ಯಲ್ಲ ಮಹಾರಾಜ ಲೆಪ್ಪುನು ನಮ್ಮ ಉಚ್ಚುಗು ಬತ್ತಂಡ ಮಂಜಲ್ ನೀರು ತರಿಪುನು ಆ ಸರ್ಪದು ಆ ಸರ್ಪೆ ಕೋರಿ ತಿನ್ಪುಂಡು ತೆತ್ತಿ ತಿನ್ಪುಂಡು ಉಂದತ್ತೆ ನಮ್ಮ ಜನಕುಲ್ದ ಅದೇನು ಅಯ್ಯೋ ಅವೇನು ಅಂಚ ತಿನ್ ಮಮದಾಯ ಸಾತ್ವಿಕ ಆನಿದ ದಿನ ಆಯ್ಕೊಂಜಿ ವೃತ್ತೋ ಎಂಜಿನ ವೃತ್ತ ವೃತ್ತ ಬಂಡಂಜ ಬಾಕಿ ದಿನ ಪೂರ ಯಾನು ಬಾಕಿ ದಿನ ಯಾನು ತೇವು ತೋಜಂಕಿಲ್ಲ ತಿನ್ಪೆ ಇನ್ನೊಂಜಿ ಅಷ್ಟೇ ಅಡ್ಡೇಡು ಗೌಜಿ ಮಲ್ಪುಗ ಬಾಕಿ ದಿನ ಯಾನು ಇಂಚ ತರಕಾರಿ ತಿನ್ ಒಂದು ಕೋರಿ ಮಾಂಸ ತಿನ್ಪೆ ಇನ್ನೊಂಜಿ ಯಾನು ತರಕಾರಿ ಇಪ್ಪು ಒಂಜಿ ಭಿನ್ನತೆ ತೂಪುನಂಚಿತ್ತಿನ ಕ್ರಮ ಆದಿಪ್ಪು ಬೊಕ್ಕ ಬೊಕ್ಕೊಂಜಿ ವಿಷಯ ನಮ್ಮ ಎನ್ನ ಒಂಜಿ ಚಿಂತನೆ ಅಂತಾನೆ ನಮ್ಮ ದಾಯೆಗ್ ಅಷ್ಟಮಿ ದಾನಿ ನಮ್ಮ ಪೇರಡ್ಡೆ ತಿನ್ಪನೆ ದಾಯಿಗೆ ಸಾತ್ವಿಕ ದಾಯಿಗೆ ಜನಕುಲ್ ದೆತ್ತೊಂಡೇರಿಕೆ ಎನ್ನಾಗ ಆನಿದ ದಿನ ಆ ಕೃಷ್ಣನ ಕಷ್ಟ ದೇವಕಿನ ವಸುದೇವ ದೇವ ಕತೆಗೇನು ಇರುತ್ತೆ ನಮ್ಮ ಮಕ್ಕಳು ದೇವಕಿ ದೇವಿನ ಎನ್ಮನೆ ಗರ್ಭಡು ಬತ್ತನಂಚಿತ್ತನ ದೇವೇರು ಕಂಸನ ಕೆರಿಯರೆ ಉದಿತ್ತಿನ ದೇವೇರು ಅಪ್ಪೆಮ್ಮ ಸಂಕಾಲ ಹಿಡಿತಿನ ಕಾಲ ಜೈಲ್ದೆ ಅಗಲ್ನ ಕೈಕಾಲ ಕೈಕಾರದ ಸಂಕಲನ ಬುಡುಗಡೆ ಮಲ್ಪೇರು ಕರ್ಪಿಲ್ ಹಿಡಿದು ಬುಡುಗಡೆ ಮಲ್ಪೇರು ಅಂಚಿತ್ತಿನ ದೇವೇರು ದೇವೇರನ ಅಪ್ಪೆಮ್ಮೆ ಮುಕ್ಕುಲು ಕಷ್ಟ ಬೈದೇರು ಇದು ಕ್ರಿಶ್ಚಿಯನ್ ದಗಲ್ ತುಲೆಗೆ ನಮಕ್ ಅಕಲ್ನ ಈಸ್ಟರ್ ಬರ್ಬೋದು ದೇವೇರು ಕಷ್ಟ ಬೈದೇರು ಅಂಕಲ್ನ ದೇವದೂತೆ ಕಷ್ಟ ಬೈದೇರು ಆ ಸಂದರ್ಭ ನಮ್ಮ ಗಮ್ಮತ್ತು ಮಲ್ಪುನ ಒಂಜಿ ಇಂಚಿನ ಚಿಂತನೆ ಅವು ಐಸರನ್ನಲ್ಲ ಬೊಕ್ಕೊಂಜಿ ನಮ್ಮೆಟ್ಟುಂಡು ಮರಣ ನಮ್ಮ ಮರಣದ ಸಾವುವರೆ ಮುಟ್ಟ ನಮ್ಮ ಕುಲು ಮೀನು ಮಾಸ ತಿನ್ರೆಜ್ಜಿ ಸಾವರೆಂಟು ಪೆದ್ದಿನ ಅಲ್ಲ ಮೀನು ಮಾಸ ತಿನ್ರೆಜ್ಜಿ ನಮ್ಮೆಟ್ಟು ಪೆದ್ದಿನ ಅಲ್ಲ ಮೀನು ಮಾಸ ತಿನ್ರೆಜ್ಜಿ ನಮ್ಮೆಟ್ಟು ಅಂಚಿನ ಆಚರಣೆ ಅದು ಇಂಚ ಬೊಕ್ಕೊಂಜಿದಾದ ಕೆಂಡ ಕೃಷ್ಣಸ್ತು ಭಗವಾನ್ ಸ್ವಯಂ ಕೃಷ್ಣ ದೇವರಂದ್ ಆಂಡ ದೇವಕೀ ದೇವಿನ ಎನ್ಮನೆ ಗರ್ಭೋಡು ಪುಟ್ಟಿನಂಚಿತ್ತನ ಬಾಲಿರ್ದು ಕಂಸಗ ಮರಣ ಪಣಪನವು ವಸುದೇವ ದೇವಕಿನ ತೇರಿಡು ಮದ್ಮೇದ ದಿಬ್ಬಣ್ಣು ಗೌಚಿ ತಿಂಬೇರು ಕನ್ನಗ ಕೊಂಬು ಬಾಂಕೆ ಅವು ಪೂರ ಅದು ಭಾರಿ ಗೌಚಿಡು ಕಂಸಗ ತನ್ನ ತಿದಪ್ಪೆನ ಮಗಳು ಅಂದಲ್ಲ ಅಪ್ಪೆನ ಒಂಜಪ್ಪೆ ಅತ್ತನಲ್ಲ ಒಂಜೆ ಇಂಚ ಅಗ್ಲು ಕಾಶ ಮೆಗ್ಗಿ ಬಲಿ ಅತ್ತು ಆಂಡಲ ತನ್ನ ಮೆಗ್ಗಿ ಬಣ್ಣ ಆತು ಪ್ರೀತಿಪ್ಪುಂಡು ಪ್ರೀತಿಪ್ಪುಂಡು ಅಂಚಿತ್ತಿನ ತಂಗಡಿನ ಆತು ಪ್ರೀತಿ ಆನಾಗ ತುಲೆ ದೇವರನ ಸಂಕಲ್ಪ ದೇವಕಿ ದೇವಿನ ಎನ್ಮನೆ ಗರ್ಭೋಡು ಪುಟ್ಟಿನ ಬಾಲೆರ್ದು ನಿಕ್ಕಿ ಮರಣ ಆಗ ಮರಣ ಒಟ್ಟು ಯೋನಿ ಜಾದೆ ಪುಟ್ಟೋಡತ್ತ ಕೃಷ್ಣೆ ನರಮಾನ್ಯಾದೆ ಪುಟ್ಟೋಡು ಪುಟ್ಟುದ ಇವಾಗ ನಾಲ್ಕೈತ ನಾರಾಯಣೆ ಅದು ತೋಜಿನ ಲೆಕ್ಕ ಬೇತೆ ಅಂಚಂದು ಜರೇ ಪಣಪುನ ವ್ಯಾಧನ ಪಗರಿಗೆ ಕೃಷ್ಣದೇವರು ಸೈಪೇರು ಕೃಷ್ಣ ಸ್ವರೂಪ ಇಂಜಿನ ಕೃಷ್ಣ ದೇವನ ಸ್ವರೂಪ ಅತ್ತು ಆ ಕೃಷ್ಣ ಪಣಪುನಂಚಿತ್ತನ ಕಾಯಿ ಎಂಜುಂಡ ಅವಾನಿ ಮುಗಿಂಡು ಅರ್ನ ಅಂತೆ ಅರ್ಥ ಆಣತೆ ಅಂಚ ಅದು ಪುಟ್ಟುಂಡು ಸಾವುಂಡು ಅಂಚ ಅದು ಆರು ನಮ್ಮಾರು ಏರು ಆರು ನಮ್ಮಾರು ದೆತ್ತೊಂಡು ನಮ್ಮಕ್ಕಲ್ನ ಕ್ರಮ ನಮ್ಮಾರು ಅಂಚ ಅದು ಇನ್ನು ಕೃಷ್ಣದೇವರು ಪುಟ್ಟಿರು ಪುಟ್ಟಲೆಕ್ಕೊಂಡು ನಂಗೆ ಗಮ್ಮತ್ತು ದ್ವಾದಶಿದುಲೆಗೆ ನಮ್ಮ ಇಂಚ ವೃತ ಬುಡ್ದು ನಮ್ಮ ದ್ವಾದಶಿದ ಪಾರಣೆ ಅಂದ ಡೆಪ್ಪುನ ಕ್ರಮ ಉಂಡು ವ್ರತ ಬುಡ್ಪಿನ ಕ್ರಮ ಉಂಡು ಆಂಡ ಇತ್ತೆ ನಮ್ಮ ಕೃಷ್ಣ ಬುಟ್ಟಿನ ಗೋಡೆ ಕಾರು ಕೊಡ್ದು ಗೊರಕೆ ತಂದಿಪ್ಪ ದಾಗಂಡ ನಮಕ್ ಆ ಪೊರ್ತುಡು ಅರ್ಘ್ಯ ಬಿಡ್ಪನ ಸ್ವಾಗತಂ ಕೃಷ್ಣ ಮಾಡದು ಆರೇನು ಎದ್ಕೊನ್ನ ನಮ್ಮ ಅರ್ಘ್ಯ ಬಿಡ್ಪನ ಒಂಜಿ ಪದ್ಧತಿ ಇಲ್ಲ ಒಂಜಿ ಭಾರಿ ನಮಕೊಂಜಿ ಎಡ್ಡೆ ಕಲ್ಪನೆ ಅಮ್ಮ ಈ ವೈದಿಕ ಕಲ್ಪನೆ ಉಂಡತ್ತೆ ನಾನು ಒಂದು ಪಣಪನೆ ಭಾರಿ ಎಡ್ಡೆ ಕಲ್ಪನೆ ದೇವೇರನೊಂಜಿ ಎದ್ಕೊಂಡು ಅಂಚಿತ್ತನ ಭಾವನಾತ್ಮಕ ಜನಕ್ಲಿನ ಕಟ್ಟುಪಾಡು ಅಂಚಿತ್ತನ ಅನ್ಯಾಯದ ಸಾದಿ ಬೇರೆ ಜೊತೆ ನ್ಯಾಯದ ಸಾದಿಗತ್ತೆ ಧರ್ಮದ ದಿಕ್ಕನ್ನು ತೊಚ್ಪೋನತ್ತೆ ಧರ್ಮದೇವಿಯರೆಂದು ಉದಾಹರಣೆಗೆ ನಾವು ಅದೇ ಅಂಚಾತನಾರೆಗ್ ನಮ್ಮ ಅರ್ಘ್ಯ ಬಿಡ್ಪುನ ರಾತ್ರಿ 12 ಗಂಟೆ ಬಿಟ್ಟಾರೇನು ಸುಗಿಪುನ ಪುಟ್ಟಿನವರೆ ಮಿಟ್ಟ ಭಜನೆ ಮಾಡ ಸುಗಿಪುನ ಐದೊಕ್ಕ ಆರು ಬನ್ನಾಗ ಅರೆಗೆ ಅರ್ಘ್ಯ ಪ್ರದಾನ ಮಲ್ತದೆ ಅರೇನ ಎತ್ಕೊಂಡು ನಮ್ಮ ದೈವಾರಾಧನೆ ಇಂಚ ನಮ್ಮ ತುಳುವೆರ ಗಟ್ಲು ಆತನೇಟ ಕಾಪುನು ಇತ್ತೆತ್ತೆ ನಮ್ಮ ಭಜನೆ ಶುರುವಾತು ನಮ್ಮೆಟ್ಲು ಆತನೇಟ ಕಾಪುನು ಪೇರಡ್ಡೆ ದೀಪು 12 ಗಂಟೆ ಅನ್ನ ಪೇರಡ್ಡೆ ದೀನು ಇದು ಧೂಪಕೊರು ನಾ ಕೃಷ್ಣ ಬಿಟ್ಟು ಸಂಭ್ರಮ ಇಂಚ ಇತ್ತೆ ಪ್ರಮುಖವಾದ ನಮ್ಮ ತುಳುವೇರು ಒವೇ ಒಂಜಿ ಆಚರಣೆ ಮಲ್ಪನಾಗಲ ಅವೆಕ್ ಹಿನ್ನೆಲೆ ನಮ್ಮ ದೈವಲೇನ ತೂಪ. ಸುರುಕಾದ ತುಳುವೆರನ ಆಚರಣೆ ತೂಪಂದಾಂಡ ತುಡರ ಪರ್ಬಗಲ ಅವೆಕ್ ದೈವಲನ ಹಿನ್ನೆಲೆ, ಅತಂದಾಂಡ ಕೃಷಿ ಸಂಸ್ಕೃತದ ಹಿನ್ನೆಲೆಯಲ್ಲಿ ನಮ್ಮ ತೂಪ, ಅತಂದಾಂಡ ಚೌತಿದ ಆಚರಣೆ ಇಡ್ಲ ನಮ್ಮ ಪ್ರಮುಖವಾದ ತೂಪ. ನೇನ್ ನಮ್ಮ ದೈವಸ್ಥಾನ ಈ ತುಡರ ಪರ್ಬಗ ಅತಂದಾಂಡ ಚೌತಿಗ್ ಸಂಕ್ರಾಂತಿಗೋರ ಬಾಕಿಲ್ ದೆಪ್ಪನ ದೈವಸ್ಥಾನಲೆಲ್ಲ ಚೌತಿಗೆ ಅತಂದಾಂಡ ದೀಪಾವಳಿ ದಪ್ಪಗ ಬಾಕಿಲ್ ದೆಪ್ಪ ಪರ್ಬ ಈ ಪರ್ಬಗೊಂಜಿ ಬಾಕಿಲ್ ದೆಪ್ಪರ. ಅಂಡ ಅಷ್ಟಮಿದ ಸಮಯಡು ದೈವಸ್ಥಾನಲೆಡು ಅಷ್ಟಮಿದ ಆಚರಣೆ ಇಜ್ಜಿ ಪನ್ಪನಂಚಿನ ಒಂಜಿ ಪಾತೆರುಂಡು. ಅವು ದಾದೆ ಕಾದುಪ್ಪು ಅಷ್ಟಮಿದ ಆಚರಣೆ ಅಷ್ಟಮಿ ದೈವಸ್ಥಾನ ಆಟಿಡ್ ಬತ್ತಂಡ ಇಜ್ಜಿಂದು. ಹ್ಮ್ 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 ಅತಿ ಇತ್ತೆ ತುಪ್ಪು ನನ್ನವ ಸೋನಡ ಅಂಡಲ ಸೋನಡನ್ಲ ಆ ದೈವಸ್ಥಾನಡು ಇಜ್ಜಿ. ಹ್ಮ್ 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 ಅಷ್ಟಮಿದ ಪಂಡವು ನಮ್ಮವು ದೆತ್ತೊಣ್ಣವು ಮೂಲತವಾದತ್ತು. ಚೌತಿಲೆಜ್ಜಿ ಕೆಲವು ಕಡೆ ಚೌತಿ ಮನ್ಪೇರು ಕುಟುಂಬದ ಇಲ್ಲೊಂದು ಮನ್ಪೇರುದಲ್ಲೇ ಹ್ಮ್ ಹ್ಮ್ ಅವಲುಂಡು. ಅಷ್ಟಮಿದ ಒಂಜಿ ಕುಟುಂಬದ ದೈವ ಓಲುಂಡು. ಇತ್ತೆ ಎಂಕ್ಲೆಗಳ ಪರಂಪರೆ ಎಂಚೆಗಂಡ ಎಂಕ್ಲು ಪೆರದ ಉಳ್ಳಾಕಲ್ನ ಸಿನಿಮಿಡಿಯನ್ನಕಲು ಮುದ್ರಾತಿನಕಲು ಹ್ಮ್ ಎಂಕಲ್ನ ಪಂಜುರ್ಲಿಗೆ ಪೇರಡ್ಡೆ ದೀವಂದ ಎಂಕ್ಲು ಪೇರಡ್ಡೆ ತಿನ್ರಬಲ್ಲಿಂದ ಕಟ್ಟು ಹ್ಮ್ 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 ಪಂಡ ಎಡ್ಡೆ ತೆನಸಿ ಎಂಚಿನ ಮಲ್ಪ ಇತ್ತೆ ಪೇರಡ್ಡೆ ದಿನೋಲ ತಿನ್ಪ ದುಂಬುದ ಕಾಲದಕುಲ ಎಂಕುಲು ಇತ್ತೇಟ ಉಪ್ಪು ನುಪ್ಪೆ ತಿನ್ನೊಂತೀನಿ ಆ ಇನಿ ಪೇರಡ್ಡೆ ತಿನ್ರ ಎಂಚಿನ ತಿನ್ನಲ ಎಂಕಲ್ನ ಪಂಜುರ್ಲಿಗೆ ದೀದು ಬೊಕ್ಕ ಎಂಕುಲು ತಿನ್ಪ. ಈ ಕ್ರಮ ಎಂಕಲ ಪಂಜುರ್ಲಿ ಈ ತಿನ್ಪನ ಕ್ರಮ ಅಂಚಂದು ಸಾನೊಲಿಡು ಕೆಲವು ಕಡೆ ಮಲ್ಪ ಪರ್ಬ ಉಂಡು, ಪರ್ಬ ಸಾನೊಲಿಡು ಮಲ್ಪ. ಪರ್ಬ ಕರಿಪೆ. ಚೌತಿ ನಮ್ಮ ಪಂಡತ ಅವು ನಮ್ಮ ದೇವರು ಇಲ್ಲದ ದೇವರು ಪನ್ಪುಲಗ ಇಲ್ಲಿಲ್ಲಲ ಆಚರಣೆ. ಬೊಕ್ಕ ಚಾವಡಿಡು ಚಾವಡಿ ಬಂಡ ಎಂಚಿನ ಕುಟುಂಬದ ಇಲ್ಲವು ದುಂಬು ಎಂಚಿನ ಮೂಲ ಅಪ್ಪೆ ದೇವಾನುನ ವಂಶ ಅತ್ತಂಡ ದೇಯಿ ಬೈದೆತಿನ ವಂಶ ಇಂಚ ಪೂರ ಪನ್ಪೇರತ್ತೆ. ಅಂಚ ಆ ಕುಟುಂಬದಿಲ್ಲ ಒಂಜಿ ಬರಿತ ಒಂಜಿ ಮೂಲದಿಲ್ಲ ಕುಟುಂಬದ ಇಲ್ಲಲು ಈ ಅಷ್ಟಮಿದ ಪೇರಡ್ಡೆ ದೀಪನ ಕ್ರಮ ಉಂಡಿತ್ತು. ಅದು ನಮ್ಮ ದೆತೊಂದ ಮಲ್ತೊಂದು ಪೋಂದುಲ್ಲ ಅಂಚ ಅದು ಸಾನೊಲೆಡು ಪೂರ ಅಷ್ಟಮಿದ ಕೆಲವು ಕಡೆ ಮಲ್ಪೆರ್ಲ ಯಾವು ಮಲ್ತಂಡ ತಪ್ಪುಂದಿ ವನ್ರ ಜನಾತ್ಯಾನ ಹ್ಮ್ ಹ್ಮ್ ಹಂಡ ಮಲ್ಪುನ ಕ್ರಮ ಇದಾಗಂಡ ಏರು ವಾಸ ಮಲ್ಪೇರು ಜನಕುಲು ವಾಸ ಮಲ್ಪೇರತ್ತೆ. ವಾಸ ಮಲ್ಪುನ ಅವಳು ದೈವಳು ಸತ್ಯಳು ವಾಸ ಮಲ್ಪುನ ಜನಕುಲು ವಾಸ ಮಲ್ಪುನ ಇಲ್ಲಲು ದೈವಾರಾಧನೆ ನಡಪನಿಲ್ಲ ಚಾವಡಿ ಎಂಜಿನ ಆಮೆ ಸೂತಕದ ಕಟ್ಟುಬಾಡ ಇಪ್ಪುಂಡು ಆ ಕಟ್ಟುಬಾಡಿ ಇತ್ತಿನ ಇಲ್ಲಲು ದೈವಳಿಗೆ ಪೇರಡ್ಡೆ ದೀಪನ ಕ್ರಮ. ಅನಬೆ ಈ ನವರಾತ್ರಿ ಸಮಯಡು ದೈವಸ್ಥಾನಲೆಡು ಬಾಕಿಲ್ ದೆತ್ತು ಪೂಜೆ ಆಪುಂಡು, ಚೌತಿಗಳ ಬಾಕಿಲ್ ದೆತ್ತು ಪೂಜೆ ಆಪುಂಡು, ದೀಪಾವಳಿಗೆ ಬಾಕಿಲ್ ದೆತ್ತು ಪೂಜೆ ಆಪುಂಡು. ಓ ಮಾತ ನಮ್ಮ ನಮ್ಮ ತುಳುವೆರ ಅತ್ತಂದ್ರೆ ಇಡೀ ದೇಶದ ನವರಾತ್ರಿಗೆ ಆಚರಣೆ ಮಲ್ಪೆರ್. ನವರಾತ್ರಿಗೆ ದೇವಸ್ಥಾನಲೆಡು ಇತ್ತದ ಅವು ಇತ್ತೆ ಆರಂಭ ಆತಿನ ಅಷ್ಟಮಿಲ ಮಾರ್ನೆಮಿಲ ಒಕ್ಕ ಸೇರ್ಪಡೆ ಆಯ್ನವು. ಹ್ಮ್ ಹ್ಮ್ ಮಾರ್ನೆಮಿ ಇಂಜನ ಮಾರ್ನೆಮಿ ಲೆಪ್ಪುಂಡು ಅವು ಬೊಕ್ಕ ಸೇರ್ಪಡೆ ಆಯ್ನವು. ತುಳುನಾಡದ ಒವೇ ದೈವದ ಕಟ್ಲೆಡು ಮೂಲತೆ ಯಾನು ತೂಯಿನ ಕಟ್ಲೆಲೆಡು ಮಾರ್ನೆಮಿ ಪೂಜೆ ಪನ್ಪುನವು ಇತ್ತೆ ಉಂಡು. ದುಂಬುಡ್ದು ಆದಿಡು ದಾಂತಿನ ಬೊಕ್ಕ ಸೇರ್ಪಡೆ ಆಯ್ನವು. ಎಕಡೆ ಎಂಬಂಡತಿ ಎಡ್ಡೆಂತಿನೇನು ಪೂರ ನಮ್ಮ ದೆತೊನ್ನವು ಅವು ಎಂಚ ದೆತೊಂಡ್ರೆ ಕಾರಣದ ಅದಕ್ಕೆ ಎಂಕಲ್ನ ಪಿಲ್ಚಂಡಿ ಉಂಡತಿ ಅವು ವ್ಯಾಘ್ರ ಚಾಮುಂಡಿ ಆಣತುಲೆ ಹ್ಮ್ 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 ಎಂಕಲ್ನ ಜುಮಾದಿ ಅವು ಧೂಮಾವತಿ ಆಣತುಲೆ ಹ್ಮ್ ಹ್ಮ್ ಚೌಂಡಿ ಗುಳಿಗೆ ಬೋದು ಹ್ಮ್ ಗುಳಿಗೆ ಬೇತೆ ಚೌಂಡಿ ಬೇತೆ ಚಾಮುಂಡಿ ಅದು ಚಾಮುಂಡೇಶ್ವರಿ ಆಣತುಲೆ ಹ್ಮ್ ಹ್ಮ್ ಆ ಹಿಡಿದು ಬೊಕ್ಕ ಒಂದು ಪೂರ ಆರಂಭ ಆಂಡ್ ಯಾರು ತಪ್ಪುಂದು ಪನ್ಪಿನ ಹತ್ತು ಅಂಚಂದು ಸರಿಂದಲ ಪನ್ಪಿನ ಹತ್ತು ಒಂದು ಜನಕ್ಕಲ್ನ ತರ್ಕೋಗು ಬಿಡುತ್ತೆ ನಾವು ಅಂದೆ ಅಕಲ್ನ ಅಕಲ್ನ ಇಚ್ಛೆ ಕೊಡ್ದನು ಒಂದು ಆಯಿನಿಯ ಪಗೆಂಡ ಇತ್ತೆ ಮಾರ್ನೆಮಿದ ಪಿಲ್ತೇಸ ಇತ್ತೆ ಅಷ್ಟಮಿಗೆ ಆ ಪೂಜೆ ಅಂದೆ ಅಂಚ ತೆತ್ತೊನ್ನೆ ಆ ಪಿಲಿತೇಶ ನಮ್ಮ ಸುರುಕ ತುಪ್ಪಂದಂಡ ಅಪ್ಪೆಗೆ ಪಂಡಿನಂಚಿನ ಒಂಜಿ ಪರಕೆ ಮಂಗಲ ದೇವಿಗ ಅತಂದಂಡ ದೇವಿಗೆ ಪಂಡಿನಂಚಿ ಅವು ಪರಕೆ ಒಂಜಿ ಪಂದ್ ತುಳುವೆರ್ ನಂಬಿಕೆ. ಮೌಖಿಕ ಕತೆ. ಮೌಖಿಕ ಕತೆ. ಅತ್ ಯಾನಿತ್ತೆ ತಿಕ್ಕಿನ ಅಲ್ಪ ಪಣೊಂದುಲ್ಲೆ ಮೌಖಿಕ ಕತೆ ಐಕ ಆಧಾರ ಇಜ್ಜಿ ಒಬ್ಬೆ ಆಧಾರ ಪ್ರಮಾಣ ಅಂತ ಬಂದು ಬರುತ್ತೆ ಅವು ಇಜ್ಜಿ ನಮ್ಮ ಪ್ರಮಾಣ ಅಂದು ದೆತ್ತೊಂಡ ಪಿಲ್ತೇಸುಗು ಪಿಲಿತೇಸುಗು ಪ್ರಮಾಣ ಅಂದು ದೆತ್ತೊಂಡ ತುಳುನಾಡು ಪಿಲಿ ಪಂಜಿನಲಿಕೆ ಅಂದು ಅವು ಮನೋರಂಜನೆಗೆ ಬೋಡ ಮಲ್ತಿ ಇತ್ತೆಲ್ಲ ಇನ್ನ mobile T V ಅವು ಪೂರ ಓವಲ ಇಜ್ಜಾಣತೆ ಆ ಕಾಲಘಟ್ಟೋಡು ಆ ಕಾಲಘಟ್ಟೋಡು ಮನೋರಂಜನೆಗೆ ದುಂಬುದಕುಲು ಮಲ್ತೊಂದಿನ ಆಟಿ ಕಳಂಜ ಆದಿಪ್ಪು ಸೋಣಜೋಗಿ ಆದಿಪ್ಪು ಚೆನ್ನು ನಲಿಕೆ ಆದಿಪ್ಪು ಮಾದಿರ ಆದಿಪ್ಪು ಇಂಚೆನಂಜಿ ಪಿಲಿ ಪಂಜಿ ನಲಿಕೆ ಒಂದು ಎನ್ನ ಊಹೆ ಎಲ್ಲ ಪಂಡ್ರಲ್ಲಿ ಕತ್ತಲ್ದಾರ ಬಂಡೇರು ಎಂಜ ಬಂಡೇರು ಅಂದ್ ಕೇಂದ್ರಜ್ಜಿ ಪನ್ಪುನೆ ಪಿಲಿ ಪಂಜಿ ನಲಿಕೆ ತುಳುನಾಡು ಓವು ಪಿಲಿತ ಪಿಲ್ಚಂಡಿ ಪಂಜಿ ಪಂಜಿರ್ಲಿಂಡು ಅಂಚಿನ ಕಾಡದ ಮೃಗೋಕ್ಲೇನು ಮತ್ತು ಮಲ್ಪುನ ಐನ ಬೋಂಟೆ ಗೊಪ್ಪುನ ಪ್ರಕ್ಲೆ ನಲಿಪುನ ದುಂಬು ಪಿಲಿ ಪಂಜಿಗೆ ನಲಿಕೆಗು ಪಿಲಿ ಪಂಜಿಗೆ ಓವು ಪಾಲೆದ ಮಂಡೆ ಪಾಲದ ಮಂಡೆ ಪಾಲೆದ ಮಂಡೆ ಮಣ್ಣ ಮಣ್ಣ ಚಿಟ್ಟೆ ಕರತಡಿತ ಕರಿ ಕಾಡ ತೋಕ ಹೋಕೆದ ನಮಕ್ ಸೇಡಿ ಇಂದೆಟ್ಟೆ ಬಾಡ್ನ ಬಣ್ಣ ಅವು ನೀಕು ಕಚ್ಚ ಕಟ್ಟುಂಡು ಐಕ್ ಸೋಗೆದ ಬೀಲ ಕಟ್ಟುಂಡು. ಅವು ಒಂಜಿ ನಲಿಕೆನೆ ಬಾರಿ ಪೊರ್ಲು ಇನಿಕಲ ಜನಪದ ನಲಿಕೆಡ್ ಅವು ಎಡ್ಡೆ ಮೇರುಂಡು. ಐಡ್ದು ಪಂಜಿನ ನಲಿಪೇರ ಆಪು ಜೊತೆ ಪಿಲಿನ ನಲಿಪೇರ ಪಿಲಿನ ಅವು ಬುಳೆ ಒಂದು ಬುಳೆ ಒಂದು ಬುಳೆ ಒಂದು ಇತ್ತ ಓಡೆ ಮುಟ್ಟ ಬತ್ತನಂದೇಂಡ ದುಂಬು ಕಚ್ಚೆ ಎತ್ತಂಡು ಇತ್ತ ಚಡ್ಡಿಯಾನ್ ದುಂಬು ಇಂಚಿನ ಬಣ್ಣ ಇತ್ತಂಡು ದುಂಬು ರೆಚ್ಚೌದಿರಟ್ಟು ಜಪ್ಪುಡು ಇತ್ತಂಡು ಇತ್ತೆ ವೈಟ್ಲ ಜಪ್ಪುನ ಪರಿಸ್ಥಿತಿ ಆತನ. ದುಂಬು ನಮಕ್ ಮಾರನೇ ದೇಶಗೆಂಡ ದುಂಬುದ ಕಾಲುಡು ಕ್ಷೇತ್ರಲೇನು ಬೆಳಗಾರಿತ್ತ ನಾವು ಒಂಜಿ ಕ್ಷೇತ್ರವು ಯಾನು ಕಟಿಲ್ದಪ್ಪೆ ಉಳ್ಳಾಲ್ತಿಗೆ ಯಾನೊಂಜಿ ಏಸ ಪಾಡ್ದು ಪರಕೆ ಬಂತೆ ಎನ್ನ ಆರೋಗ್ಯ ಇಂಚಾಂಡ ಯಾನು ಈ ಏಸ ಪಾಡುವೆ. ಕೆಲವು ದುಂಬು ಪುರ ಕೊರಗೆರೆ ಏಸ ಪಾಡ್ನ ಇತ್ತವು ನಿಷೇಧ ಆತನ ಏಸ ಪಾಡ್ನ ಏಸ ಪಾಡ್ದು ಆ ಏಸ ಪಾಡ್ದಾರು ವೃತ್ತೊಟಿಪ್ಪೋಡು ಆರು ಬತ್ತದ ಅಯ್ಯನ ಬಾಡ್ದು ಮೀನು ಮಾಸ ಗಂಗಾಸರ ಅವು ಬುರಿಜ್ಜಿ ಬತ್ತೇರು ಪೂರ ಏರು ಪೂರ ಕೊರಿಯನ್ನು ಒಟ್ಟು ಮಲ್ತೇರು ಆರ್ನ ಖರ್ಚಿ ಕಳೆದು ಪೂರ ಬಾಡ್ರಿಜ್ಜಿ ಆರ್ನ ಖರ್ಚಿ ಕಳೆದು ಒರಿನವೇನು ಕ್ಷೇತ್ರಕ್ಕೆ ಬಾರ್ದು ಜಳಕಾದು ಅವಳು ಅಡ್ಡ ಬೂಡುದು ಆ ಎನ್ನ ಬದುಕು ಸಾರ್ಥಕ ಪ್ರಾರ್ಥನೆ ಅಲ್ಪನ ಪಿಲಿತಲ ಅಂಚೆದ ಅಂಚೆತ್ತಂದು ಇತ್ತೆ ಉದಾದನ ಅವು ಇತ್ತೆ ಬೆಳವಣಿಗೆ ಬೆಳವಣಿಗೆ ಅದು ಅವು ದುಂಬು ಕುರಿ ಹಾಕುನ ಬತ್ತಂಡು ಕುರಿ ಹಾಕುನ ಪ್ರಾಣಿದ ಸಂಘದ ನಿಷೇಧ ಮಲ್ತೀರು. ಇತ್ತೆ ಮುಡಿ ಹಾಕುನ ನಮ್ಮಡ ಒಂಜಿ ತಪ್ಪಂಡ ಕುಡಂಜಂಗಳ ಚಾತ್ರ ಪುಂಡು ಮುಡಿ ಹಾಕುನ ಬತ್ತಂಡು ಅವು ಒಂಜಿ ನಮ್ಮ ಎಡ್ಡೆ ಕ್ರೀಡೆ ನಮ್ಮ ಎಡ್ಡೆ ಕ್ರೀಡೆದ ಹೊರಟು ಪಿಲಿತ ಅವಿನ ಆ ರೀತಿ ದೆತೊಂಡು ಹೊರತಾದು ಅವೆ ನಮ್ಮ ಮಲ್ಲ ಸಂಗತಿ ಮಲ್ತದು ವಿವಾದಾತ್ಮಕ ದೆತೊನ್ನ ವಿಷಯ ಅತ್ತ. ಅಚ್ಚಾನೆ ಈರ್ ಪನ್ಪನ ತುಳುವೆರಿನ ಮೂಲತಃ ಆಚರಣೆ ಮಂತೊಂದು ಬರ್ಪಿನವು ಹೆಚ್ಚಾದ ತುಡರ ಪರ್ಬ ಚೌತಿ ಪರ್ಬ ತುಡರ ಪರ್ಬಡ್ದು ಶುರು ಚೌತಿ ಪರ್ಬ ಸಂಕ್ರಾಂತಿ ದಯವಿಡ ಪ್ರಾರ್ಥನೆ ಎಂಗ್ಲ 12 16 ಸಂಕ್ರಾಂತಿ ಚೌತಿ ಪರ್ಬ ಎಂಗಳ ಒಂಜಿ ಪೊರ್ಲುಡು ಕಲ್ಪ ಕರ್ಪೆ ಲೆಪ್ಪೆ ಪ್ರಾರ್ಥನೆ ಮಲ್ಲ ಇತ್ತೆ ಒಕ್ಕನದ ಗಂಟೆಗಟ್ಟಲೆ ದತ್ತೆ ಎಂಗಲ ಕಾಲ ಅದ್ದ ತುಡರ ಪರ್ಬ ಪರ್ಬ ಪರ ಚೌತಿ ಪರ್ಬ ಚೌತಿ ಪರ್ಬ 16 ಸಂಕ್ರಾಂತಿ ಕಾಲಾದ್ದ ಬೇಷ ತಂಬಿಲ ಮಾತ ದಿನಲ ತಂಬಿಲ ದುಮ್ಮ ಬೇಷ ತಿಂಗೊಳ್ಟೆ ಆಪಿನ ಬೇಷ ಸಂಕ್ರಾಂತಿ ತಾನೆ ಕುಟುಂಬದ ತಂಬಿಲ ಆನೆಯೇ ಭೂತೊಳೆಗೆ ಬಂಡ ಪದ್ನಾಜಕ್ಕೆ ಸೇರಿಸವನ ಕ್ರಮ ನಾಗಕ್ಕೆ ತನುಮೈಪುಲ್ಲ ಬೇಷ ಸಂಕ್ರಾಂತಿ ತಾನೆ ನಾಗಕ್ಕೆ ತನುಮೈಪುಲ್ಲ ಬೇಷ ತಾಯೇ ಭೂಮಿ ಸುಡು ಸುಡು ಬನೊಂದುಂಡು ಬೇಷದ ಬೆಂಕಿಗೆ ಪನಿ ಬರ್ಸಾದ ಮಂದೇನ ತನಿಪಾಲಂದು ಬರೆತರತ್ತೆ ನಮ್ಮ ತುಳುನಾಡದ ವಾಲ್ಮೀಕಿ ಏರು ಅಮೃತೇರು ಹಾಂ ಆರನ ಪದ ಕತ್ತಲೆ ಸಾದಿಗೆ ಬಳುಪದ ಚೀಟಿಗೆ ದೇಶದ ಬೇಂಕೆಗೂ ಸುಡು ಸುಡುಂದು ಆ ಒಂದುಂಡು ಬರ್ಸ ಕೊರ್ಲ ಐಕ ಮೈತಿನ ತನನು ಕಡಲ್ಗೆತ್ತಾಲ ತೋಡು ಕನಿ ಕಿರೆ ಪಲ್ಲ ತುದೆ ಕಡತದ ಕಡಲ್ಗೆತ್ತಾಲ ಅಂಡ ಆತ ಬರ್ಸ ಬರೋಡು ಮೈದಿನ ಒಂಜಿ ಗೊಂಡೆ ಬೇರಲ್ಲ ಒಂಜಿ ಬಂಡಲ ವಿಚಾರ ಮಾಡಿ. ಸೊ ಅಕೇರಿಗಾದು ಇನ್ನಿತ ತುಳುವೆರಿನ ಆಚರಣೆದ ಅಷ್ಟಮಿದ ಬಗ್ಗೆ ನಮ್ಮ ತುಳುವೆರಿಗೆ ಪನ್ಪಂದಾಂಡ ಅವೆತ ಒಟ್ಟು ಇತ್ತ ದಿನ ನಮ್ಮ ವಿಶೇಷವಾದ ತೂಪಂದಾಂಡ ಈ ಮೊಸರು ಕುಡಿಕೆದಪ್ಪಗ ಕರದರ್ಪಣೆ ಇಲ್ಲ ನಮ್ಮ ತೂಪ ಅವೆತ ಬಗ್ಗೆ ದಾಲ ಹಿನ್ನೆಲೆ ದಾಲ ಉಂಡು ಅತ್ತಂದಾಂಡ ಅವೆಲ್ಲ ನಮ್ಮ ಪಿರೊಂಜಿ ತುಳುವೆರೆಗೆ ಆ ಹಿನ್ನೆಲೆ ಇಜ್ಜಾಂಡ್ ಎಡ್ಡೆಂತಿನ ದೆತೊಂಡೆ ದೆತೊಂದ ತುಳುವೆರೆ ಕ್ರೀಡಾ ಮನೋಭಾವದಕಲು ಏಪ ಕೃಷ್ಣದೇವರು ನಮ್ಮ ದೆತೊಂಡನ ಕೃಷ್ಣನ ಬಾಲಲೀಲದ ಗೊಬ್ಬುಲ್ನ ದೆತೊನಡು ಖಂಡಿತ ಆರು ಪೇರು ಕೋಜಪ್ಪು ಬೊಳ್ಳೆನು ಕಂಡು ತಿನ್ಪುನೇನು ಕಂಸೆ ಯಪ್ಪ ಕಂಡದ ದೆತ್ತದಿಯೊಂದಿತ್ತೆ ಅವೇನು ಪಿರ ಗೋಪಿಕೆಯರಿಗೂ ಕೊರಿಯರಿಗೂ ಅದು ವಿಷಯದಾದ ಗೆಂಡ ಕಂಸೆ ಕಂಡು ದೆತ್ತಿ ನಮ್ಮ ಸಮರ್ಥನೆ ಮಲ್ತಾಡ್ಲ ಆರ್ನ ಕಂಸನ ಬೇತೆ ಮುಕುಲಿತ್ತಿನ ಬೇತೆ ಅದೇ ಕೆಲವರನ್ನ ಅವು ನಮ್ಮ ಇತ್ತ ಸಮರ್ಥನೆ ಕಟ್ಟುವ ಏನ್ ತಪ್ಪು ಅನ್ಮಿಂದ ಕಂಸೆ ದೆತ್ತಿ ಪೇರ್ಲವು ಸ್ವಲ್ಪ ರಾಕ್ಷಸರೇ ಇಚ್ಚಪ್ಪ ಅವಳು ಕಂಸೆ ಬಣ್ಣಪುನವು ನಮ್ಮ ಈ ಮೊಗಲ ರಕ್ತ ಬೀಜ ಅಂಚಿತನ ರಾಕ್ಷಸ ಎತ್ತು ಅತೆ ఆయన ಅಮ್ಮ ಎಡ್ಡೆಂತಿನ ಎತ್ತ ಅಂಜಾನಾಗ ಎಂಚಗೆಂಡ ಮೂಲು ಪೇರು ಜಬ್ಬೊಳ್ನೈ ಜೋಕ್ಲಾಟಿಗೆ ಪಾ ಶರೀರೋಗ ಬಲಿಷ್ಠತೆಗೆ ಬೋಡಾಪುನ ಬಣ್ಣಂಗಾಯಿ ಬಜಿಲು ಬಣ್ಣಂಗಾಯಿ ನಮ್ಮ ಪನ್ಪ ಅಂಚಾದ ಉಂದೇನು ಆರ್ನ ಗೊಬ್ಬು ನಮಕ ಸಂದೇಶದಾದ ತೊಂಡು ಗೆಂಡ ಮನುಷ್ಯ ಕಲಿಗಂಗಸರ ಬೀಡಿ ಸಿಗರೇಟ್ ಅಫೀಮು ಗಾಂಜ ತಿನ್ಪನ ಪೇರು ಕೊಜ ಬೊಳ್ಳೆಂದಂಡ ಕಂಡುದಾನ್ಲ ತಿನ್ಲೆ ತಿನ್ನೇರೆ ಮಾತ್ರ ಮಾರಿಯರತ್ತು ತಿನ್ನೇರೆ ಮಾತ್ರ ಐಕತ್ತೆ ನಮ್ಮ ಶಿವರಾತ್ರಿ ದಾನಿ ಏತ ಕಂಡು ತಿನ್ನ ದೋಸೆ ಜೀವನ ಪನೆ ಅಂದು ತಿಂದಂಡ ದೋಸೆಜ್ಜಿ ಆಯ್ ತಿನ್ನರೇ ಬೋದ ಕಂಡಿಡ ದೇವರನ್ನ ಶಾಪಜ್ಜಿ ದೋಷಜ್ಜಿ ತಿನ್ನೇರೆ ಬಡವಗೂ ಬಡಾದ ಹಾಂ ಮಾರಿಯರೇ ಬೋಡಾದತ್ತು. ಅರ್ಥಂಡೆ ಬುಡೇರಿಂಬೆ ಬೋಡ್ತಿನಾದ ತಿನರೆತ್ತಂದು ಬೊಕ್ಕಲ ಕಂಡು ತಿನ್ಪೇಡ ಅವು ದೋಸ ಬೆ ತಿನೇರ್ ನೆಜ್ಜಿ ಗತಿ ಜಪಗ ಐಕ್ಬೋಡ್ದ ಕಂಡು ತಿಂದೆಂಡ ದೇವರು ವಾ ಕಾರಣಗ್ಲ ದೋಷ ಪಣ್ಪನ ತುಳುನಾಡದ ಕಟ್ಟಡಿ ಅಂಚ ಈ ಪೇರು ಕೊಜಪು ಬೊಳ್ನೇನು ಅವು ಒಂಜಿ ಗೊಬ್ಬಿತ್ತೆ ಕರದರ್ಪುನ ಹೈಟ್ ದಾದೆಗೆಂಡ ಕುಂಬಾರಗ ವರ್ಷ ದೊನ್ನೆಗೆ ನಿಮಿಷ ತುಲೆ ದುಂಬು ಪುಟ್ಟುಡ್ದು ಸೈಪುವರೆ ಮುಟ್ಟ ಅಕಲ್ನ ಕರ ಬಳಕೆ ಅವಂತ ಇನ್ನು ಅಕಲ್ನ ಅಂಚಿತ್ತಿನ ಒಂಜಿ ಶ್ರೇಷ್ಠ ಜನಾಂಗ ನಂಗೆ ಕಟ್ಟ ಕಡೆಗೆ ಅವೇ ಕಡ್ಡಿಯನ್ನು ಹೊಟ್ಟೆ ಮಲ್ಪ ಖಂಡಿತ ಪಂಡ ಆತ್ಮ ಸರ್ರೊರ್ದು ಪಿದಾಯಿ ಬೋಣಂತ ಲೆಕ್ಕ ಅರ್ಥ ಆಯ್ತಾ ಅಂಚಿತ್ತಿನ ಅಕಲ್ನ ಕರ ಲೋಹ ಯುಗ ಬತ್ತಂಡು ಅಡ್ಡ ಬದಲಾವಣೆ ಇತ್ತೆ ದೇವರಿಗೆ ದುಂಬು ಬಂಗಾರದ ಕಲಸ ಉಂಡು ಮನ್ನದ ಕಲಸ ಮತ್ತೆ ಬಂಗಾರದ ಕಲಸ ಆತನು ಇನ್ನ ಬಂಗಾರದ ಕಲಸ ಇನ್ನ ಬೊಲ್ಲಿದ ಕಲಸ ಅರ್ನ ತಾಮ್ರದ ಕಲಸ ಇಂಚಪುರ ಆತನು ಅಪಗತುಲೆ ಅಕುಲು ಬಂಗ ಬತ್ತದ ಮಣ್ಣು ಪುರಿಂಚಿದು ಬೆಣ್ಪುನ ಅಕುಲು ಮಣ್ಣು ಪುರಿಂಚಿದು ಅವೇನು ಕನತ್ ಐಕ್ ಮೆಲ್ತದು ಅವನಿಂಜಿ ದೀನ ದೀದು ಆ ನೆಕ್ ಚಕ್ರ ನೆಕ್ ಪಾಡ್ದು ಅವೇನ ಐಟ್ ಅಕುಲು ಮಲ್ಪುನಂಚಿತ್ತನ ಬಂಗ ಉಂಡತ್ತೆ ಅವೇನು ಕೂಡ ಬೇಯ್ಪಾದು ಉಬೇಕ ಬಾಡ್ದು ಓಡಾರ ಬಣ್ಪುನೇಕ್ ಅವನ್ನ ಐಟ್ ಹೆಚ್ಚು ಕಮ್ಮಿ ಅಂಡ ಪೋಂಡು ಅಕ್ಕಲ್ನ ಬದುಕುಗು ಇಂದೆ ಒಂದೊಂಜಿ ಸಾಧ್ಯಾನ ಕೃಷ್ಣದೇವರನ ಪುದಾರಡು ಯಾನೈಕೊಂಜಿ ಜೈ ಆವಡು ಮಲ್ತಂಡ ಅವು ಕೂಡ ಮಣ್ಣಡು ಮಣ್ಣಾದೆ ಓಪಿನತ್ತೆ ಬರಿಯಾಗಿ ಬೇಲೆ ಅಣ್ಣದಿಲ್ಲ ಜವನರಿಗೆ ಖುಷಿ ಅಂಡ ಅಕಲ ತಾಕತ್ತಿನ ತೊಚ್ಪಾಯರೆ ಒಂಜಿ ಪಂಡ ಅಕಲ ಚಾತುರ್ಮ ತೊಚ್ಪಾರೆ ಅವಕಾಶ ಅಣ್ಣ ಅಂಚ ಅದು ಒಂದು ಪೂರ ಎಡ್ಡೆ ಯೋಜನೆಲು ಕೃಷ್ಣನ ತುಂಬ ಅಂಚನೆ ಮಿತ್ತು ಮಿತ್ತು ಜನಕ್ಲೇನ ಮಿತ್ತು ದುಂಬುದಕಲು ದಾದ ಗೊತ್ತುಂಡೆ ಇತ್ತದುಲೆ ಶಿವಾಜಿ ಮಹಾರಾಜ ಪಂಡ್ಪನೆ ಮಾವಳಿಗೇರ್ನ ದಂಡು ಕಾಡದ ಅಕಲು ತಪ್ಪು ಕಟ್ಟುವಂತೀನಿ ಅಕಲು ದಾಲ ಗೊತ್ತಿದ್ದಿಲ್ಲ ಯುದ್ಧ ವಿದ್ಯೆ ದಾದ ಗೊತ್ತಿತ್ತಲ್ಲ ಶಿವಾಜಿ ಮಹಾರಾಜ ಅಕ್ಲಿಗೆ ಆ ಮಾವಳಿಗೇರ ರಡ್ಡು ಪಾಲ್ ಮಲ್ತದೆ ಅಕ್ಲಿ ಗೊಬ್ಬುದ ಮುಖೇನ ಯುದ್ಧ ವಿದ್ಯೆ ಕಲ್ಪದಿನ ಒವೆಲ್ಲ ಕ್ರಿಶ್ಚಿಯನ್ ಕ್ರೀಡಾ ಅಣ್ಣಿಮ ಗೊಬ್ಬುದ ಲೆಕ್ಕದೆ ತೊಲ್ಲೆ ಇರಗ್ ಎತ್ಲ ಇರೈತೆ ಟಿವಿ ನಿರೂಪಣೆ ಒಂಜಿ ಇರಗ್ ಒಂಜಿ ಗುಬ್ಬು ಖುಷಿ ಅಂಚದೆ ತೊಲ್ಲೆ ಅಪ್ಪಗೆ ಇರಗ್ ವೈಟ್ಲ ಸಾಧನೆ ಅಲ್ಲಿ ಬೇರೆ ಆಪುಂಡು ಒಬ್ಬೋ ನಿರೂಪಣೆ ಇಂಕ ಪೊಡಿಗೆ ಆಪುಂಡು ಒಬ್ಬ ಆ ಬೇಲೆನೋ ಈ ಬೇಲೆನೋ ಹೆಂಗ ಅವೇನು ಗೊಬ್ಬುದ ಲೆಕ್ಕದೆ ತೊಂಡ ಇರಗ ಔಟ್ ಸಾಧನೆ ಮಲ್ಪರೆ ತೂಪಿನಕ್ಲೆಗಿತ್ತ ಪೋಟಿಗೆ ಆತ ಎತ್ತರದ ಕರನ ದರ್ಪಡ ಮಿತ್ತು ಬರ್ತೋಡು ಇನ್ನು ಪನ್ಪುನೆ ಎಂಚೆಂಚಿನ ಸಾಹಸ ಜೌಲಿಂಗ್ throw discuss throw ನಮಿತ್ತೆ ಗೊಬ್ಬುಲು ತೂಪ ಕೆಲವು ನಮ್ಮ ಗೊಬ್ಬುಲಿನ ತೂನ ನಂಕಿ ಆಶ್ಚರ್ಯ ಆಪುಂಡು ಇತ್ತೆ ಪಿಲಿಬಾರ್ದು ಜನಕ್ಕೂ ಮಲಕ ಬಣ್ಣಗ ಅವಳು ಎದೆ ಎಡ್ಪುನಿಯರೆಗ್ ಪೆದ್ದಿನ ಅಪ್ಪೆಗ್ ನಂಕು ಖುಷಿ ನಮಗೂ ತುಪ್ಪಿನ ಎಂಚಿನ ಲಾಗಿಯ ಮಾರೆ ಅಂತ ಅವಳು ಎದೆ ಎಡ್ಪುನಿಯರು ಪೆದ್ದಿನ ಅಪ್ಪೆಗೆ ಎದೆ ಎಡ್ಪುಂಡು ಅತ್ತೆ ನಾ ಇತ್ತೆ ಎಂಕುಲೇ ಪನ್ಪುನೆ ನಿಗುಲ ಕಾಸು ಮಲಮಲ್ಲ ಅನಿ ಮಲ್ತಾರೆ ಅವಳು ಎಡ್ಪುನೇರಿಗೆ ಎಂಗಲ್ ಅಪ್ಪೆ ಕಳೆದಿತ್ತಂಡ ಆರು ಜುಮಾದಿಂದ ತುಪಿ ನತ್ತು ಎನ್ನ ಬಾಲೆ ಕಟ್ಟದು ನಾವು ತುಪಿನಿ ಇತ್ತೆ ಪನ್ಪುನೆ ಎನ್ನ ಬಾಲೆ ಕಟ್ಟದು ನಾವು ಬೋ ಇಂಚ ಬಾಲೆ ಒಂಜಿ ಪೊರ್ಲುಡು ಜುಮಾದಿ ಏರ್ನೈನ್ ಪೊರ್ಲುಡು ಜಾಪಲ ಇಂಚ ಅಕಲ ಕನ್ನಡ ರಡ್ಡು ಬಿಂದು ನೀರು ಬರ್ಪುಂಡು ಅವು ದೇವರಿಗೆ ಎತ್ತುಂಡು ಬಿಡಿ ಇಂಚ ಈ ಗೊಬ್ಬುದ ಮುಖೇನ ಅಕಲ ದೇಹದಾಢ್ಯತೆ ಯಾಂ ಪನ್ಪುನೆ ಅವು ಪೂರ ವೇದನೆ ಅತ್ತಂದು ಅವು ಸಮಾಜಕ್ಕೆ ಬೋಧನೆ ಅವು ಒಂಜೊಂಜಿ ಹೊಸ ಹೊಸ ಕ್ರೀಡೆದ ಶೋಧನೆ ಅವು ಜಗತ್ತುಗೊಂಜಿ ಪಾಠ ನಮ್ಮ ಜಗತ್ತು ಕಷ್ಟ ದೆತೊಂಜಿಂದಂಡ ಉಳಿಸೊತ್ತೆದ ಪೆಟ್ಟು ಬೂರ್ಜಿಂದನ ಮೂರ್ತಿಯರೇ ಸಾಧ್ಯನೇ ಒರಿ ಒರಿ ಒಂಜೊಂಜಿ ವಿಭಾಗ ಸಾಧನೆ ಅಂಚಾದ ಆ ಒಂಜಿ ಮಸುರುಡಿಕೆದ ಗೊಪ್ಪು ಅವಿತ್ತ ಮಾತ ಕಡೆ ಬೈದುಂಡು ಕರದರ್ಪುನ ಒಂಜಿ ಕರ ಕಟ್ಟದ ಶಾಲೆಡು ಕರದರ್ಪುನ ಇಂಚ ಬರ ಸೊ ಅಕೇರಿಗೆ ಅದು ನಮ್ಮ ತುಳುವೇರಿಗೆ ಅಷ್ಟಮಿದ ಬಗ್ಗೆ ಬಂತು ಯಾನು ಪಣಪುನಿದಾದ ಕೆಂಡ ಪರ್ಬುನು ಪರ್ಬಾದೆ ತುಲೆ ಖಂಡಿತ ಪರ್ಬುನು ಪರ್ಬಾದೆ ತುಲೆ ಐಟ್ ಕ್ರೌರ್ಯ ಐಟ್ ಬರ್ಪುನಂಚಿತ್ತಿನ ದುಶ್ಚಟ ಐಟ್ ನಮ ಮಲ್ಪುನಂಚಿ ಕೆಲವೊಂಜಿ ಬರ್ಪುನ ವೈಷಮ್ಯ ಒಂದೇನು ಪೂರ ಕನವಂದೆ ಸಹಬಾಳ್ವೆ ಸಹಧರ್ಮ ಐತೊಟ್ಟಿಗೆ ಸನ್ನಡತೆ ಸಚ್ಚಾರಿತ್ರ್ಯ ಅಥವಾ ಒಂಜಿ ನೀತ ಒಟ್ಟಿಗೆ ಸೇರ್ಪಾವನಂಡ ಕರೀನ ಅಷ್ಟಮಿಗ ಚೌತಿಗ ನೆನಪಿಜ್ಜಿ ನಮ್ಮ ಒಂದೇ ನಮ್ಮ ಕುಡ್ಲಡು ಈ ಟ್ಯಾಬ್ಲೋ ದಾದ ಪೋಪುಣ ಅಷ್ಟಮಿಗ ಚೌತಿಗ ನಡಪುನಂಚಿನ ಟ್ಯಾಬ್ಲೋಡು ನಮ್ಮ ಪಿಲಿತವೇಸದ ಇಂಚಿನ ಟ್ಯಾಬ್ಲೋ ದನಂಟು ನಮ್ಮ ದೈವಾರಾಧನೆದ ಒಂಜಿ ವೇಷನ ಪಾಡ್ದಲ ಮಾರ್ಗಡ್ ನಲಿಪನಂಚಿನ ಘಟನೆ ಬತ್ತಂಡು ಅವೆನ್ ನಮ್ಮ ತೂತ ಈ ಸಲ ಅಂಚಿನ ಆಪಿನ ಬಡ್ಚಿನ ನಮ್ಮ ಒಂಜಿ ಅತ್ತ ಈ ಮುಖೇನ ಅವೆಲ್ಲ ವಿನಂತಿ ಮಲ್ಪುಂಡು ದಾದಕೆಂಡ ಅಷ್ಟಮಿಗೆ ಆವಡು ಚೈತಿ ಚೌತಿಗೆ ಆವಡು ಮಾರನೆಮಿಗೆ ಆವಡು ವೈಕ್ಕಲ ನಮ್ಮ ದೈವ ನಮ್ಮ ನಾಗೆ ಅವು ಮೂಲಸ್ಥಾನ ಇಪ್ಪಾಡು ನಮ್ಮ ದೇವರನ ಬಲಿಮೂರ್ತಿ ತುಂಬುನವಲ ಅವು ದೇವಸ್ಥಾನ ಇಪ್ಪಾಡು ಸಾರ್ವಜನಿಕ ಆದ ಮೆರವಣಿಗೆ ಮಲ್ಪೊನ್ನಕ್ಕೆ ಪೋಚ್ ಏರ್ಲ ದಯಮಲ್ತು ಬೋಡು ದಯಗಂಡ ನಮ್ಮ ಮಾನೂನು ನಮ್ಮ ಮಾರನಂಚಿತ್ತನ ಬೇರೆ ಬಡ್ಚಿ ತೆಂಗು ಮಸ್ತ್ ಜನ ಕಮೆಂಟ್ ಮಲ್ಪೇರು ದಯಗಂಡ ಯಾನ್ ಇನಿ ಕೋಡೆತ್ತ ನೆತ್ತ ವಿರುದ್ಧ ಪಾತ್ಯರ ಸುರು ಮಲ್ದನ ಇನಿ ಕೋಡೆತ್ತ ನೆತ್ತ ವಿರುದ್ಧ ಸಾಧಾರಣ ಒಂಜಿ 25 ವರ್ಷ ದುಂಬಿ ದೈವಾರಾಧನೆ ಹೋರಾಟ ಎಂಚಿನುಂಡ ನ್ಯಾಯೋಚಿತವಾಯಿನಂಚಿತ್ತನ ಹೋರಾಟ ನಮ್ಮಲ್ತಂದು ಐಕು ಬೋಡಾದು ದಯಮಲ್ತದ ನಮ್ಮ ಪಣ್ಪನೆ ನಮ್ಮ ಸಂಸ್ಕೃತಿ ಗೊಬ್ಬರ ಅಷ್ಟೇ ಏತ್ ಗೌಜಿ ಮಲ್ಪೇರೆ ಆಪುಜಿ ಏತ್ಲ ಗೌಜಿ ಮಲ್ಪಲೆ ಅಂಚಂದು ನಮ್ಮ ಗೌಜಿ ಮಲ್ಪನ ಉದ್ದೇಶಡು ನಮ್ಮ ಇಲ್ಲದ ಪೇರುನು ಜಾಲ್ಗ ತೇಪುನಂಚಿತ್ತನ ತಾರದ ಮೊದಲು ತೇಪುನ ಕೆಲಸ ಮಲ್ಪೊಡ್ಚಿ ಈ ಅಷ್ಟಮಿ ಆವಡು ಚೌತಿ ಆವಡು ಪರ್ಬಾಡು ಓಲ ಸಮಾಜನು ಕಟ್ಟುನ ಕೆಲಸ ಆವಡತ್ತಂದೆ ಸಮಾಜನ ಪುಡಪುನ ಕೆಲಸ ಆಗಿರಬಲ್ಲಿ ಕೃಷ್ಣ ದೇವರನ್ನ ಒಂಜೊಂಜಿ ಆದರ್ಶಲ ಕೃಷ್ಣೆ ಪಂಡಿಲಕ ನಮ್ಮ ನಡಪೋಡು ರಾಮೆ ನಡತಿಲಕ ನಮ್ಮ ನಡಪೋಡು ಕೃಷ್ಣ ದೇವರನ್ನ ತತ್ವಾದರ್ಶ ಎಂಚಿನುಂಡ ಅವಳು ಪಣಪುನವು ಎಂಚಿನ ಕೆಂಡ ಅವಿ ನಮ್ಮ ವಿತಂಡವಾದಡು ತೂಪಿನತ್ತು ಕೃಷ್ಣ ತತ್ವದಂಚಿತುವೋಡು ಕಪ್ಪು ಕತ್ತಲಿತ್ತಂಡ ಮಾತ್ರ ಬೊಲ್ಪುಗೆ ಬಿಲೆ ಕತ್ತಲಿತ್ತಂಡ ಮಾತ್ರ ಬೊಲ್ಪುಗೆ ಬಿಲೆ ಆರು ಆಯ್ಕೆ ಮಲ್ತಿನ ಮಲಮಲ್ಲ ಪೆಲತ ಮರ ಆ ಮರ ಈ ಮರತ್ತಿ ಆರು ನೆಲಮುಟ್ಟ ಬಗ್ಗುನಂಚಿತ್ತಿನ ಬಾನಮುಟ್ಟ ಬೋಪಿನ ಖಾಲಿ ಉಳೈ ಗೋಲ ಎತ್ತಿನ ಬೆದ್ರದ ಒಂಟೆನ ಆಯ್ಕೆ ಅಂತಿನಾರು ಖಾಲಿ ಬೆದ್ರ ಈ ಖಾಲಿ ಬೆದ್ರದ ಒಂಟೆ ಎತ್ತು ಈ ಖಾಲಿ ಬೆದ್ರದ ಒಂಟೆ ಎತ್ತು ನಿಕ್ಕೊಂಜಿ ಕಾಯಕಲ್ಪ ಕೊರ್ನ ನಿಕ್ಕು ರೂಪ ಕೊರುಂಡೋ ನಿಕ್ಕು ಒಂಜಿ ರಂಧ್ರ ಮಲ್ತಿಣ್ಣಂಡ ನಿನ್ನಡ ಸಾಮವೇದನೆ ಉರಿಪೊಲಿ ಇಂದ ಪಣಪುನಂಚಿತ್ತನ ಸಂದ ಈ ಸಂದೇಶ ಒಂದೇ ತೊಲ್ಲೆ ಕೃಷ್ಣನ ಬೇರು ಕೊಜಪೊಳ್ಳೆ ದಿನಪುನ ಸಂದೇಶ ಒಂದೇ ತೊಲ್ಲೆ ನಂಗೆ ದಾದಗೆಂಡ ಪರಂಗಿ ಬೆಳಕ ಇಪ್ಪುಂಡು ಪರಂಗಿ ಬೆಳಕದ ಮುಳ್ಳು ಕೆಚ್ಚೆ ಆಯ್ತು ಚಿಗುರು ಅಗ್ಗಿಂಡ ಕಂತು ಜಾಪಿನತ್ತೆ ಆಯ್ತಾ ಉಲೈದ ಎಡ್ಡೆ ಉಂಡತ್ತ ಅವಿಂದೆ ತೊಂದ್ರೆ ತೂಲೆ ಅಂಚಾದ ಕೃಷ್ಣದೇವರನ ಅನುಗ್ರಹ ಒಂಜಿ ಓಡೆ ಮುಟ್ಟ ಕೇಂಡ ಗೋವಳ ವಂಶೋಡು ಪುಟ್ಟಿನಾರ್ ಕಂಜಿ ಕೈ ಕಂಜಿನ ಬುಲಸೆಲೆ ಭಾಗ್ಯನ ಪೆರ್ಚಾಯರ ಬೋಡಾದು ಇಂದ್ರಗೆ ದೇವರನ್ನ ಬೆನ್ನಿರ್ದು ಮಿತ್ತತ್ತು ಕೈ ಕಂಜಿರ್ದು ಮಿತ್ತತ್ತು ಮಾಡದು ಕಿನ್ನಿ ಬಿರಲ್ರು ಗಿರಿನ ದೆರ್ತು ತೊಚ್ಪಾದಿನಾರ್ ಬೆದ್ರದ ಓಂಟೆಗೆ ಮೌಲ್ಯ ಕೊಡ್ತಿನಾರ್ ಯಮುನೆದ ಗತಿನ ತಿರ್ಗಾಯಿನಾರ್ ಅಗ್ಗಿನ ಪರ್ನಾರ್ ಅಪ್ಪೆಮ್ಮನ ಕೈಕಾರದ ಸಂಕಲನ ಕರ್ತಿನಾರ್ ಅಪ್ಪೆಮ್ಮನ ಕೈಕಾರದ ಸಂಕಲನ ಕರ್ತಿನಾರ್ ಕುರುಡಗಲ ಹುಟ್ಟುದು ಸೈಪನ ಕುರುಡಗಲ ತನ್ನ ವಿಶ್ವರೂಪನು ತೊಚ್ಪೈನಾರು ನರಮಾನ್ಯಾದ ಪುಟ್ಟುದು ನರಮಾನ್ಯಾದ ಬದುಕದು ನರಮಾನ್ಯಾದ ಅಂತ್ಯ ಅಂತ್ಯಾದ ದೇವತ್ವದಾದ ಪಣಪುನ ಲೋಕಗು ತೆರಿಪಾಯನಂಚಿತ್ತನ ಕೃಷ್ಣ ತತ್ವ ನಂಗೆ ಮಾತೆರೆಗಳ ಆದರ್ಶ ಆಬಡ ಎಂದು ಪ್ರಾರ್ಥನೆ. ಸುಲ್ಮೇಲ್ ದಯಾನಂದನ ನಮ್ಮೊಟ್ಟಿಗೆ ಈತನಿಟ್ಟ ಇನ್ನಿತ ಈ ಒಂಜಿ ತುಳುನಾಡದ ಅಷ್ಟಮಿದ ಬಗೆಟ್ ಕಾರ್ಯಕ್ರಮ ಪಾತೇನೆ ಸುಲ್ಮೇಲ್ ಸರ್. ತೇರತ ಆನೆ ತಿರುಗೋಡಿಗೆ ಅಂಕುಶೋಡು, ಕುದುರೆ ತಿರುಗೋಡಿಗೆ ಕಡಿವಾನಡು, ಮಾಯ ತಿರುಗೋಡಿಗೆ ಮದಿಪುಡು. ಆನೆಗೆ ಅಂಕುಶದ ಬಲಂದಾಂಡ ಕುದುರೆಗೆ ಕಡಿವಾಣದ ಬಲಗೆ, ಮಾಯೆಗೆ ಮದಿಪುದ ಮಧ್ಯಸ್ಥಿಕೆದ ಬಲಗೆ, ಮಾಯೇಚ ಮಾಣಿಕ್ಯ ಮದಿಪಚ್ಚ ವಜ್ರ ಪನ್ಪನ ನೀರಾಪೇರ ಪನ್ಪನಂಚಿನ ಆಚರಣದ ಮುಖಾಂತರ ನಮ್ಮ ತುಳುವೇರು ಕರಿನ ಆ ಕಾಲೊಡ್ದು ಈ ಕಾಲ ಮುಟ್ಟಲ ಆಚರಣೆ ಮಲ್ತೊಂದು ಬೈದೇರು. ಅಂಡ ಆ ಕಾಲಾಡು ನಮ್ಮ ಹಿರಿಯಾಕಲು ತಿರುಪಾದುಕೊಂದಂಚಿನ ಆಚರಣೆಲು ದಾದ ಉಂಡ ಅವೇನೇ ನಮ್ಮ ಒರಿಪಾ ಒಂದು ಪೋಕ ಪನ್ಪನಂಚಿನ ವಿನಂತಿ ಮಾತ್ರ ನಮ್ಮ ಟಿವಿದ ಒಂಜಿ ಕಾರ್ಯಕ್ರಮದ ಉದ್ದೇಶ. ಅದಕ್ಕೋಸ್ಕರ ಪ್ರತಿ ಒಂಜಿ ಆಚರಣೆದ ಪಿರಾವುಡ್ಲ ನಮ್ಮ ತುಳುವೇರು ಆ ರೀತಿಯಾದ ಆಚರಣೆ ಮಲ್ತೊಂದು ಬರೊಂದಿತ್ತೇರು ಪನ್ಪನಂಚಿನ ವಿಚಾರಣೆ ಪ್ರತಿ ಪರ್ಬದ ಸಮಯಡ್ಲ ಪ್ರತಿ ಒಂಜಿ ಆಚರಣೆದ ಸಮಯಡ್ಲ ನಿಕ್ಲಿಗೆ ತೆಪ್ಪಾವನಂಚಿನ ಒಂಜಿ ಕಿನ್ಯ ಚನಿಲ ಚಾಕರದ ಬೇರೆ ನಮ್ಮ ಮಲ್ತೊಂದಲ್ಲ ಒಂದಾದಿತ್ತನ ಏನೇತ ವಿಶೇಷ ನಿರಂತರ ಸುದ್ದಿ ಅಂಚನೆ ಮನೋರಂಜನೆಗಾದ ತೂವೊಂದು ಪುಲೆ ನಮ್ಮ ಟಿವಿ 0.